ಪೋಪಿಂತುಲ ಅಜ್ಜಿ ನಮದ ಈತ್ ಬೇಗ ಪೋಪುನು ಅವಳು ದಾದುಂಡು ದಾದ ಮಗ ಆತು ಬೇಗ ಮರತನ ಇನಿ ಸೋಮೇಶ್ವರ ದೇವಸ್ಥಾನದ ಜಾತ್ರೆಡು ನಾಟಕ ಮಗ ಸಿರಿನ ಕತೆ ಬಾರಿ ಪೊರ್ಲುದ ಕತೆ ಮಗ ಬೇಗ ಪೋಯಿ ಸಿರಿಯ ಅವು ಏರು ಪಾದಲೆತ್ತ ಇರಗು ಗೊತ್ತುಂಡ ಅಯ್ಯೋ ಗೊತ್ತುಂಡು ಮಗ ಪೂರ ನಿಕ್ಕು ಕುಲೋಂದು ಪನ್ಪೆ ಇತ್ತೆ ಬೇಗ ಪೋದು ಎತ್ತನುಗ ಅವು ತುಳುನಾಡ ಇತಿಹಾಸಡು ಸಂಪತ್ತು ಸೌಭಾಗ್ಯಡು ಮೆರುವಂತಿತ್ತಿನ ಸತ್ಯನಾಪುರ ಅರಮನೆ ಕೈಪತ್ತದಿ ಬುಡೆದಿನ ಕಲೆ ಒಂದು ಜೋಕ್ಲಿಜ್ಜಿ ಪನ್ಪಿನ ಎತೆಟು ಕೊರಗೊಂದುಪ್ಪಿನ ಅರಮನೆತ ಅಧಿಕಾರಿ ಬೆರ್ಮಾಳ್ವೇರು ಆಸೆ ನೆರವೇರು ದೇವರಿಗೆ ಕರುಣೆ ಬರು ದಿನನಿತ್ಯ ಬೆರಿ ಬಗ್ಗಾವೊಂದು ಬೆಗರು ಚಪಡ ಒಂದು ಬೆಮ್ಮೆರೆ ಮಿತ್ತು ಭಕ್ತಿ ಸಂತಾನ ಪ್ರಾಪ್ತಿ ಆಯ್ಚಿ ಆಶಯ ಮುಗಿಂಡು ಪನ್ಪಿನ ಅಮಸ ನೆತ್ತೆರು ಕಮ್ಮಿಯಾಂಡು ಪನ್ಪಿನ ಪೋಡಿಗೆ ಬದುಕಡು ವ್ಯತೆ ಮನಸ್ಸಡು ಚಿಂತೆ ನಿರಾಸೆ ಒಂಜಿ ದಿನ ಅಜ್ಜರೆ ಏರ ಒರಿ ಬ್ರಾಣೆ ಬಾರಿ ದೂರುರ್ದು ಬೈದಿರಿಗೆ ದಾನದೆ ತುಲ್ನೆ ಪನ್ನಗ ಇಲ್ಲದ ಯಜಮಾನಿ ಕೈದೇರ್ದು ದಾನ ಮಲ್ಪೊಡುಂದು ಹಠಕಟ್ಟದ ಪಿದಾಯಿ ಉಂತೊಂದೇರು ಬುಡಿದಿ ಬಾಳ್ವೆನೆ ಮುಕ್ಕು ತಿಂದಿನ ಯಾನ್ ಸಂತಾನ ಕುಡಿ ಚಂದಿನ ಯಾನ್ ಆ ಮೇಲ್ಜಾತಿಗೆ ಪುಟ್ಟಿದಿನ ಪ್ರಾಣಗ್ ಮೋನೆ ತೋಜಾಯರ ತಯಾರಿಜ್ಜಿ ಎಂದು ಪನೆ ಪಂಡ ಅಜ್ಜರೆ ಐಕ ಅಬ್ರಾಣೆ ಕಷ್ಟಡುಲ್ಲೆಂದು ಕಣ್ಣನೀರು ದೆತ್ತೊಂದು ಇಲ್ಲದುಲೈ ಕುಲ್ಲುಂಡ ಕಷ್ಟ ಪರಿಹಾರ ಆಪುಂಡ ಕಷ್ಟನು ಒರಿಯಡ ಬಾಯಿ ಬುಡುದು ಪಂಡುನನೆ ಪರಿಹಾರ ಆಪುನು ಪಂಡದು ಆ ಬ್ರಾಣೆ ಪನೊಂದುಂಡು ಏನನ ಉಂಡು ಮಲ್ತಿನ ದೈವ ಯಾನು ಕೈ ಮುಗಿಯುವನ ದೈವ ಆ ಬೆಮ್ಮೆರೆಗೆ ಎನ್ನ ಕಷ್ಟನ ಪರಿಹಾರ ಮಲ್ಪೆರೆಗ ಆಯ್ಚಿ ಬುಕ ಮನುಷ್ಯ ಜಾತಿಗೆ ಪುಟ್ಟಿದಿನ ನರಮಾನ್ಯರ್ದು ದಾನಾವು ಇಜ್ಜಿ ಅಜ್ಜರೆ ಈರಾದು ಬತ್ತದ ಕೈ ಏರ್ದು ದಾನ ಕೊರುಂಡನೆ ದಾನದೆತ್ತು ಇಜಿಂಡ ಪೋವಂದು ಸರಿ ಈ ಉಲಾಯಿ ಪೋದು ಒಂಜಿ ಸೇರು ಅರಿ ಒಂಜಿ ತಾರೈ ಒಂಜಿ ಸೇರು ಬೊಲಂತರಿ ಬಚ್ಚಿರೆ ಬಜ್ಜೈನು ಒಂಜಿ ಅರಿವನಡು ಪಾರ್ದು ಕನ ತಾರೈ ಬಚ್ಚಿರೆ ಬಜ್ಜೈ ದಾರು ಆ ಪರಬೆ ಪಂಡೆಂದು ಕೇನಿನ ಮಾತ ದಾನ ಮಲ್ತಂದುಲ್ಲನೆ ಏರು ನಿನ್ನ ಅಮ್ಮ ಕಂತಿನ ಸೊತ್ತುಂದು ಎಂದಿಯನ ಅವಲ ಎನಡ ಕೇನಂದೆ ಅಜ್ಜರು ಇತ್ತಿನತ್ತು ದಿನ ಅರೆ ಪಾತೆರೆಗು ಕೇಳುದು ನಡಪೆರೆ ಯಾನು ತಯಾರಿಜಿ ಅಣ್ಣರೆ ಅಜ್ಜರು ಇತ್ತಿನಾತು ದಿನ ಮುಟ್ಟ ಆರ ಕಣ್ಣು ಮುಚ್ಚಿ ಬೊಕ್ಕ ದಾರು ಯಾನು ಏರಿದೆ ಬೆರ್ಮಾಳುವೆರನ ಕಾಸ ಪಲಯನ ಮಗನ ಮಗೆ ಈ ಸತ್ಯನಾಪುರ ಸೊತ್ತದ ಅಧಿಕಾರಿ ಶಂಕರಾಳುವೆದೆ ನೆನಪುದಿಲ್ಲ ಒಂದುವೆ ಆದಿ ಒಂದುವೆ ಅಂತ್ಯ ನನ್ನ ಮಿನಿ ಎನಡಕ್ಕೇನಂದೆ ದಾನ ಮಲ್ತ ನಿನ್ನಲ್ಲ ನಾಲಿಲ್ಲು ನಟ್ಟಾವೆ ಜಾಗ್ರತೆ. ಕಣನೀರು ದೆಪ್ಪಡ ಬೆರ್ಮಾಳ್ವ ಬರ್ಪಿನ ಕಾವೇರಿ ಸಂಕ್ರಾಂತಿ ದಾನಿ ತರೆಕ ಮೈಕ ಮೀದು ಮಡಿ ತುತ್ತುದು ಕೈ ಜೋಡ್ತುದು ತರೆನು ಒಡ್ಡಾದ ನಟ್ಟುನುಲ ಬೆರ್ಮೆರು ನಿನ್ನ ಆಸೆನು ಕೈಗೂಡಾವೇರು ಇಂಕು ಪೊರ್ತಾಂಡು ಕೈ ಏರ್ದು ಆ ಭಿಕ್ಷೆನು ಎನ್ನ ಜೋಲಿಕೆಗೆ ಪಾಡು. ಓ ಬೆಮ್ಮೆರೆ, ಇನಿತ ಈ ಕಾವೇರಿ ಸಂಕ್ರಾಂತಿದ ದಿನ ಈರು ಕುರ್ದಿನ ಈ ಪಿಂಗಾರನು ತೊಟ್ಟಿಲುಗ ಪಾರ್ದು ಮೂಡಾಯಿ ಮೋನೆ ಮಲ್ತಿದು ಮುತ್ತೈದ ಪುಂಜವುಡ ತೊಟ್ಟಿಲು ತೂಗಾಲ ಸಂತಾನ ಪ್ರಾಪ್ತಿ ಆಪುಂಡು ಪಂತಿನ ಅಭಯದ ನೋಡಿ. ಓ ಬೆಮ್ಮೆರೆ, ಇನಿಯಾಂಡಲ ಎನ್ನ ಕಣನೀರು ಮಾಜಾಲೆ. ಈ ಸತ್ಯನಾಪುರಕು ಬೊಲ್ಪು ಪೊತ್ತಾಲೆ. ಪಿಂಗಾರದ ಪಾಲಿನ ಸಿಂಗಾರ ಮಲ್ತದು ತೊಟ್ಟಿಲ್ಡು ತೂಕೊಡಿಗೆ. ಈ ಕಲ್ಚಿಗಡು ಯಾಗ ಮಲ್ತಿನಾಯಗೆ ಜೋಕ್ಲಾಪಿನ ಯೋಗ ಇಚ್ಚಿ ಸತ್ಯನಾಪುರಕ್ಕೂ ಸಂತಾನ ಪ್ರಾಪ್ತಿ ಆಪುಣಿಗೆ. ಶಂಕರಾಳ್ವ ಅತ್ತು ಪನ್ಪಿನ ಅಧಿಕಾರ ಮಾತ್ರ ನಂಗುಪ್ಪುನು, ಅಂದು ಪನ್ಪಿನ ಅಧಿಕಾರ ಆ ಬೆಮ್ಮೆರಿಗುಪ್ಪುನಿ. ಬೆರ್ಮೆ ಆಲ್ವೇರ್ನ ಕಣನೀರುಗು ದೇವೆರು ದಾಯ ಬೊಲ್ಪು ತೋಜಾಯರ ಬಲ್ಲಿ. ಅವು ಬಲ್ಲೆ ಎಂಕ್ಲ ಮಾತಾಟ್ಲ ಮಾಯೋಡು ಜನನ ಆತಿನಲ್ಲ ಏತೋ ಉಂಡು. ಮಾಷಾ ಅಲ್ಲ ಉಂಡಪ್ಪ ಅಲ್ಲನ ಅಂತರಿಯೋಡು ದಾದ ಮಾತ ಉಂಡು ಬಂದು ನಂಕ್ ಗೊತ್ತುಂಡ. ಬೆರ್ಮಾಳುವರಿಗೆ ಭಾಗ್ಯ ಇತ್ತುಂಡ ಪಿಂಗಾರದ ಪಾಲೆಟ್ ಬಾಲೆ ದಾಯ ಪುಟ್ಟರವಲ್ಲಿ ಆತ ಮಾತ ಅಲ್ಲನ ಕರುಣತ. ದಾಯ ಪುಟ್ಟೋಡು ದೇವಿರ ದಾಯೆ ಕರುಣೆ ತೋಜಾವಡು. ಅಂದಯ ಯಾನ್ ಏರು ಎನ್ನ ಅಜ್ಜೆರನ ಕಾಸ ಪಲಯನ ಮಗನ ಮಗೆ ಈ ಸತ್ಯನಾಪುರತ ಸೊತ್ತುದ ಅಧಿಕಾರಿ ಶಂಕರ ಆಳ್ವೆ. ಒಂದೇ ಭಟ್ರೆ ಬಾಲೆ ನಾವು ಬುಲಿಪುನು. ಬಾಲೆ ತಂದೆ ಪುಚ್ಚೆ ನಾವು ಬುಲಿಪುನಿ. ಬೆಂಬೇರೆ ಎಂಕ್ಲ ಕುಲನು ಉದ್ಧಾರ ಮಲ್ತಾರೆ ಕಣ್ಣು ಬುಲಯರಪ್ಪ. ನಮ್ಮ ಸತ್ಯನಾಪುರಟ್ಟು ಜಾತ್ರೆ ಆವಡು, ನೇಮ ನಡಪಡು, ಕೊಂಬು ಉರಿಪಡು, ದೀಪ ಪೊತ್ತಡು, ನಲಿಗೆ ಗೊಬ್ಬಡು. ತುಡರು ಪತ್ತುಗ ದೀಪ ಪೊತ್ತಗ, ತುಡರು ಪತ್ತುಗ ದೀಪ ಪೊತ್ತಗ, ಒಟ್ಟು ಗುಂತುಗ ಬೊಲ್ಪು ದೋಜಗ. ಬಲೆಯೇ ಉಂತುಲೆ ಮಾತಲೆಪ್ಪುಲೆ, ಬಲೆಯೇ ಉಂತುಲೆ ಮಾತಲೆಪ್ಪುಲೆ, ನಮಲ ನಲಿಪುಗ ದೀಪ ನಲಿಕೆಲ, ನಮಲ ನಲಿಪುಗ ದೀಪ ನಲಿಕೆಲ. ಮಾತಲೆಪ್ಪುಲೆ, ದೀಪ ನಲಿಕೆಲ ನಮಲ ನಲಿಪುಗ ದೀಪ ನಲಿಕೆಲ. ಕತ್ತಾಲೆ ಕಲಿಪಿನ ದೀಪೊಲಿದ ಪರ್ಬುಡು ನಮ ನಮನ ತೋಜಾವು ಬುಲ್ಪೋಡು. ಕತ್ತಾಲೆ ಕಲಿಪಿನ ದೀಪೊಲಿದ ಪರ್ಬುಡು ನಮ ನಮನ ತೋಜಾವು ಬುಲ್ಪೋಡು. ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲೆಗ ಪತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲೆಗ ಗೇನಾದ ಸಾನದಿಗೆ ನಮಲ ತೋಜಗ ಗೇನಾದ ಸಾನದಿಗೆ ನಮಲ ತೋಜಗ. ಶಂಕರ ಸಿರಿ ಪ್ರಾಯೋಗು ಬರೊಂದಿಲ್ಲಲೆ ಅಲೆಗ ಆನನಾಡ್ಯರೆ ಭಟ್ರೇನು ಬಾರ್ಕೂರುಗು ಕಡಪುಡು ಸಾಯಿಬನು ಸಾನೂರುಗು ಕಡಪುಡು ಪುರ್ಬುನು ಪುರಾಲುಗು ಕಡಪುಡು. ಸಿರಿಕ್ ಆಣನಾಡ್ಯರೆ ಭಟ್ರೇನು ಬಾರ್ಕೂರ್ಗು ಸಾಯಿಬನು ಸಾನೂರುಗು ಪೊರ್ಬುನು ಪುರಲುಗು ಕಡಪುಡುವೆ. ಅವು ಮಾತಂದೆ ಬೆರ್ಮೆ ಆಲ್ಬೇಡ ಸುರೂಕು ಪಾತಿರ್ ನೀರು ಪಾತೆರಿಯರ ಒಂತೆ ಬಂಗಾವ ಅಂದು ಸುರುಕು ಏರಾಂಡ್ಲ ಒರಿ ಕಲ್ಲು ದಕ್ಕೇರ್ಂಡ ಕಳಂಕಿ ಅನ್ಲಕ್ಕವೇ ಮಾಶಲ್ಲ ತೂ ನಿಕ್ಲೇನ ಹಣೆ ಬರಕ್ ಉಪ್ಪುನ ಮೂಜಿ ಜನಟ್ ಒರೆಯ ಗಾಂಡಲ ತಂಕ ಬಡ್ಚಿ ಅಜ್ಜೆರಡ ಸುರುಕು ಯಾನೆ ಕೇನ್ವೆ ಅಜ್ಜ ಪಾಲ್ ಕೊರ್ಪನ ಅತ್ತು ಪೊಣ್ಣು ಕೊರ್ಪನ ಅಂದು. ಶಂಕರ ಎನ್ನ ಇಲ್ಲದ ಬುಟ್ಟಿ ಚಾಕಿರಿ ಮಲ್ತೊಂದಿಪ್ಪುನ ನಿಕ್ ಎನ್ನ ಬಾಲೆನು ಸಿರಿನು ಕೊರ್ಪಿನ ಪಂಡಿ ಬೇಲೆ ಮಲ್ತೊಂದು ಪಾಡಿ ನುಪ್ಪು ತಿಂದೊಂದಿತ್ತ ಪಂಡಿ ಬೇಲೆ ಪಾಡಿ ನುಪ್ಪು ತಿನ್ನೊಂದು ಪರೆ ಯಾನು ದಾನೆ ಜಾತಿ ನೀತಿ ಇಜ್ಜಂದಿನಾಯನ ನಿನ್ನ ಕಾಸ. ಶಂಕರ ಸಿದ್ಯಪ್ಪೆ ನೇಳ್ಯಪ್ಪೆ ಗೊಂಕ್ರಪ್ಪೆ ಪಂಡದು ಪಾತಿರಡೆ ಏನದಾನೆ ಸಮಾಧಾನ ಮಲ್ಪೆರ ತೂಪನ ನನ್ನ ಹೊರಮಿನಿ ಪಾಲುಗೀಲದ ಸುದ್ದಿ ಬತ್ತಂಡ ನಿನ್ನ ಗಂಟು ಪೊದಿಕೆನ ಒಯ್ತದು ಜಾಲಗದಕ್ಕೆರುಂಟು. ಪಾಲುಗೇನು ನ್ಯಾಯ ಅತ್ತು ಪೊಣ್ಣುಗೇನು ನ್ಯಾಯ ಅತ್ತು ಈರೇನ ಇಲ್ಲಾಡು ಚಾಕ್ರಿ ಮಲ್ದಿನಕ್ ಪರಿಹಾರಕ್ಕೆನ್ನು ಅವು ನ್ಯಾಯ ತೋಜುಂಡು. ಸರಿ ಉಪ್ಪೆರೆ ಇಲ್ಲು ಬೆನಿಯರೆ ಕಂಡ ಎರು ಬಿತ್ತಿಲು ಮಾತ ಕೊರ್ಪೆ ಆಂಡ ನನ್ನ ಮಾತ್ರ ಎನ್ನ ಕಣ್ಣ ತೆರಕು ಬರಿಯರ ಬಲ್ಲಿ. ಡೆನ್ನಾನಾ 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 ಬೆನ್ನೆರೆ ಅಪ್ಪೆ ಉಳಾಯುಲ್ಲಲ್ ಕತ್ತಲಾಪನ ಹಿಡಿದು ದುಂಬು ಒಂಜಿ ಮುಡಿ ಅರಿಲ ಐವ ತಾರ ಇಲ್ಲ ಕಾಳುಡ ಕಿನ್ನಿಗನ ಇಲ್ಲಗ ಕಡಪುಡ್ದು ಕೊರ್ಲೆ ಕಾಂತು ಒಡೆಪೋಯೆಂದು ಕೇಂಡ ಬಾಕಿ ವಸೂಲುಗು ಆಯರ್ಗು ಪೋತೆಂದು ಪನ್ಲೆ. ಅವು ಎಂಚಾಣ್ಲ ಬಾಕಿ ವಸೂಲುಗು ಪೋತೆರೆಂದು ಪಂದು ತಪ್ಪಾವಲಿ ಆಂಡ ಅರಿ ತಾರ ಇದ ಲೆಕ್ಕ ಎಂಚ ತಪ್ಪಾವನು ಪೂಂಜರೆ. ಒಂತೆ ತಿಂದದ ಪೋಂಡು, ಒಂತೆ ಕಂಡದ ಪೋಂಡು, ಒಂತೆ ಬಿರ್ಕದ ಪೋಂಡು ಪನ್ಲೆ. ಎಂಚಾಂಡಲ ಲೆಕ್ಕ ತಪ್ಪಾದು ಅಪ್ಪೆನ ಸಮಾಧಾನ ಮಲ್ತದು ಎನ್ನಲ ಕಿನ್ನಿಗನಲ ಗುಟ್ಟು ತಿಕ್ಕಂದಿ ಲೆಕ್ಕ ಮಲ್ಪ್ಲೆ ಬರ್ಪ್ಯಾನ್. ಲೆಕ್ಕ ತಪ್ಪಳೆ ಲೆಕ್ಕ ತಪ್ಪಳೆ ಪಂಡದು ಎನನೊಂಜಿ ಲೆಕ್ಕ ಮಲ್ಪೀರ್. ಎರಡ ಲೆಕ್ಕ ತಪ್ಪಾಂಡಲ ಎಂಕಲ್ನ ಅಕ್ಕಿರಡೆ ಲೆಕ್ಕ ತಪ್ಪಾರ ಸಾಧ್ಯ ಉಂಡ. ಆತಾಂಡ ಆಜಿ ಮೂಡಿ ಅರಿತ 300 ತಾರೈದ ಲೆಕ್ಕ ತಪ್ಪಾವನು ಪಂಡ ಎಂಚ. ದೇವರೇ ಇರೇ ಎನನ್ನು ಕಾಪಾಡು. ಒನಸಗದೀತನ ಆಚಿ ಮುಡಿ ಅರಿತೋಜ್ಜಿ, ಅಟ್ಟೋಡ್ದಿತನ 300 ತಾರೈತೋಜ್ಜಿ. ಸೇನೆರೆ ಅಕ್ಕೆರೆ ಒನಸಗದೀತನ ಆಜಿ ಮುಡಿ ಅರಿತೋಜ್ಜಿ, ಅಟ್ಟೋಡ್ದಿತನ 300 ತಾರೈತೋಜ್ಜಿ. ಓಡೆ ಫೋನ್ ಸೇನೆರೆ. ಆ ರಡ್ಡು ಮುಡಿ ಅರಿ ತಿಂದದು ಪೋಂಡು, ರಡ್ಡು ಮುಡಿ ಅರಿ ಕಂಡದು ಪೋಂಡು, ರಡ್ಡು ಮುಡಿ ಅರಿ ಬಿರ್ಕದು ಪೋಂಡು, ತಾರೈ ಬೊಳ್ಳೋಡು ಪೋಂಡು. ರಡ್ಡು ಮುಡಿ ತಿಂದದು ಪೋಂಡು, ರಡ್ಡು ಮುಡಿ ಕಂಡದು ಪೋಂಡು, ರಡ್ಡು ಮುಡಿ ಬಿರ್ಕದು ಪೋಂಡು. ಒಂದು ಮಾತಾ ಏರ ಲೆಕ್ಕೊಡು ಪೋತುಂಡು? ಕಾಂತು ಪೂಂಜರ ಲೆಕ್ಕಡು ಪೋತುಂಡು. ಕಾಂತು ಪುಂಜರ ಲೆಕ್ಕೊಡು ಪೋತುಂಡ ಅತ್ತು ಕಿನ್ನಿಗನ ಲೆಕ್ಕೊಡು ಪೋತುಂಡ? ಅಂಚಾಂಡ ಅಕ್ಕೆರೆಗೆ ಲೆಕ್ಕ ತಿಕ್ಕದುಂಡು. ಬಾಯ್ ಮುಚ್ಚಿಲೆ. ಎನ್ನ ಕೈತ ನುಪ್ಪು ತಿನ್ಪುನ ಇರೆಗ್ ಆಜಿ ತಿಂಗೊಳಿಡ್ದಿಂಚಿ ಕಾಂತು ಕಿನ್ನಿಗನ ವ್ಯವಹಾರ ತೆರಿಪಾರೆ ಪುರ್ಸೊತ್ತಾಯಿಜಿ ಅತೆ. ಕಾಂತುಗು ಬುದ್ಧಿ ಪಂಡ್ರೆ ಮನಸ್ಸು ಬತ್ತಿಜಿ. ಬುದ್ಧಿ ಪಂಡೆ ಅಕ್ಕೆರೆ ಯಾನು ಪನ್ನೆಕ್ ಎನ್ನ ವಾಮನಾಲ್ದು ಪತ್ತೆರ ಬತ್ತೀರಿ. ಐದು ಬುಕ್ಕನೇ ಯಾನು ಲೆಕ್ಕ ತಪ್ಪಾರು ಸುರು ಮಲ್ತೀನಿ. ಅರಿತಾರೈ ಮಾತ್ರ ಅತ್ತಕ್ಕೆರೆ ಪುಳಿ ಮುಂಚಿ ಬಂಗಾರು ಸೀರೆ. ಹಾ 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 ಮಾತ ಗೊತ್ತುಂಡು ಸೇನರೆ. ಒಂದು ಮಾತ ಸಮಾಧಾನಡು ಸುಧಾರಣ ಸಂಗತಿ ಅತ್. ಒಂದಕ್ಕೆ ಮಾತ ಯಾನು ಸಾಧಿನಾಡುವೆ. ಪುಂಜರವತ್ತಿರು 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 ಪುಂಜರವತ್ತಿರು. ದಾನಕಿನ್ನೀಗ ಬಾರಿ ಬೇಜಾರುಡುಲ್ಲ. ಸಾದಿನಾಡುವೆ ಸಾದಿನಾಡುವೆ ಪಂಡದು ಇನಿಕು ಆಜಿ ತಿಂಗೊಳ್ಡು ಉನಿಯರೆ ನುಪ್ಪುಲ ತುತ್ತೆರೆ ಸೀರೆಲ ಪಾಡೆರೆ ಬಂಗಾರ್ಲು ಕೊರಂಡ ಯಾವ 10 ಜನತ ಎದುರು ಯಾನು ತರದೆರ್ತು ನಡಪೊರ್ಚ ಬಾವಾ. ಏಯ್ ದಾನೆ ಮಲ್ಪುನ್ಕಿನಿ ಎನ್ನ ಅಪ್ಪೆ ಆಚಾರ ವಿಚಾರ ಉಪ್ಪುನಾಲು, ಜಾತಿ ನೀತಿ ತೂಪುನಾಲು. ಅಂಚಾದುಪ್ಪುನಗ 10 ಜನತ ಎದುರುಡು ನಿಕ್ಕಿಯಾನು ಕರಿಯಣಿ ಕಟ್ಟೆರಾಪುಂಡ ಅವು ಸಾಧ್ಯ. ಅಂಚಾಂಡ ಈರ್ಲ ಎಂಕು ಸೂಳೆನ ಪಟ್ಟನೆ ಕಟ್ಟಡೊಂದು ಕಾತೊಂದುಲ್ಲರ ಏರ ಎನ್ನ ಪಗೆನಕುಲು ಪಣ್ಣೆರೆಂದು ಸತ್ಯ ನಂಬುವರ. ಅತ್ತಿ ಜನಕುಲು ಎನ್ನನು ಸೂಳೆ ಕಿನ್ನಿಗ ಸೂಳೆ ಕಿನ್ನಿಗ ಪನ್ಪೆರೆ. ಅಂಚಿನ ತಪ್ಪು ಯಾನು ಏಪ ಮಲ್ತೆ? ಈರೊಟ್ಟಿಗೂ ಮಾತ್ರ ಎನ್ನ ಸಂಪರ್ಕಗೂ ದುಂಬು ಒಂಜಿರಡ್ಡು ತಪ್ಪು ಮಲ್ತದಿತ್ತಂಡ ಅವನಿಯಾನು ಮನಸ್ಸಿಡ್ದಿ ಒಂಜಿ ಒಂಜಿರಡ್ಡು ತಪ್ಪು ಪನ್ಪರೆ. ಓವು ಭಂಡಾರ್ಲೆ ನುಟ್ಟುಗು ಆಟಗು ಪೋಯಿನ ತಪ್ಪ? ಬಣ್ಣದಲ್ಪ ಸೂಜಿ ಬಾಡುನ ತಪ್ಪ? ಎಕ್ಕಾರ್ದ ಹೆಗ್ಡರ್ ನುಟ್ಟುಗು ಕೋಲಗು ಪೋಯಿನ ತಪ್ಪ? ಕೋಲಗು ಪೋಯಿನಲ್ಪ ಕೋತಿ ದಿನ ತಪ್ಪ ಬಾವಾ? ಏಯ್ ಜೀವಾಂಡಲ ದೆತನ್ವ ಪನ್ನಗ ಈ ಪಕ್ಕು ತಿಂಗೊಳುಡು ಕೆದುಟು ನೀರ್ಲಾ ಆಜಿದುಂಡು. ನಿಕ್ಕಿತ್ತೆ ದಾನ ಉಡುಪನ ಪಿರಿತ ಪೇರ್ನ ಕಂತು ಕೊರಡ ಅತ್ತು ಬೊಲ್ದು ಕಕ್ಕೆನ ಪತ್ತು ಕೊರಡ. ಕೊರ್ತಿನ ಪಾತಿರನ್ನು ಮದತದ ಈರು ಬೇತನೆ ಪಾತಿರೊಂದುಲ್ಲರು. ಈರು ಎಂಕು ಪಿಲಿತ ಪೇರನ್ನ ಕಂತು ಕೊರ್ಪುನ ಬೊರ್ಚಿ ಬೊಲ್ದು ಕಕ್ಕಿನ ಪತ್ತು ಕೊರ್ಪಿಲ್ಲ ಬೊರ್ಚಿ. ಎಡ್ಡೆ ದಿನ ತೂದು ಒಂಜಿ ದೇವಸ್ಥಾನದ ಎದುರುಡು ಎನ್ನ ಕಿಕ್ಕಿಲಿಗು ಒಂಜಿ ಮರಂಗೆ ಕಪ್ಪು ನೂಲು ಕಟ್ಟಿರ್ನ ಯಾವು ನೂಲು ಕಟ್ಟನ ಯಾವು ಆ ಡೆಗು ಮುಗಿಂಡು. ಪಟ್ಟೆ ನೂಲು ದಾಯೆ ಬರ್ಪಿ ಕಾವೇರಿ ಸಂಕ್ರಾಂತಿ ದಾನಿ ನಿಕ್ ಕರಿಮನಿಯೇ ಕಟ್ಟುವೆ ಸಮಾಧಾನ ಅಂಡ. ಕಾಂತು ಬಾಕಿ ವಸೂಲಿ ಆತನ ಅತ್ ನನಲ ಉಂಡ ದಾಯಿ ಮನಿ ಪೂಜಂಬೆ. ಬಾಕಿ ವಸೂಲಿ ಮಲ್ಪುನಯೇ ಸೂಳೆಗಾರಿಕೆ ಮಲ್ಪುನ ಸೂಳೆ ಕಿನ್ನಿಗ ನಡೆ ಪೋದು ಬತ್ತಿನೇನ್ ಪಂಡ್ರೆ ನಾಚಿಗೆ ಹಾಪುಂಡ. ಎಂಕ್ ಬೋಡಂಡ ನಾಲ್ ನೇರು ರೆಡ್ ಪೆಟ್ಟ ಹಾಕು. ಈ ಕಿನ್ನಿಗನ ಮಾತ್ರ ಸೂಳೆ ಬಂದಲೆ ಪೊಡ್ಚಿ. ಓಹೋ ಕಿನ್ನಿಗ ಸೂಳೆ ತಂದೆ ಬೊಕದಾದ ಸುಬಗೆದಿಯಾ ನಿಕ್ ಗೊತ್ತಿಜ್ಜಂದೆಪ್ಪು. ಬಾರ್ ಕೂರ್ದ ಬಂಡಾರ್ಲು ಎಕ್ಕೂರ್ದ ಹೆಗ್ಗಡೆರ್ ನಕಲು ತಿಂದು ಬುಡ್ತಿ ಮಡೆಂಬೆವು. ಅಲೆನು ಯಾನು ಬಸ್ರೂರು ಪೇಂಟ್ ಎಡ್ದು ಗಿಡ ಪಾಯ್ಜಿ. ಅಪ್ಪ ಅಮಸರ ಮಲ್ತದ ಕಿನ್ನಿಗನ ಊರು ಬುಡ್ಪಾಯ ನಿನ್ನ ಪಾಲ್ಗು ಕಾಂತ ಪೂಜೆ ಇಜ್ಜಿಂದ ಏನು. ಗೊತ್ತು. 9 ತಿಂಗಳು ತುಂಬುರ್ದು ಜಾಯಿನ ಅಪ್ಪೆಡ್ದು ಆ ಸೂಳೆ ಕಿನ್ನಿಗ ನಿಕ್ಕಬೋಡು ಯಾನ್ ಬೊರ್ಚಿ ಅವಳು ನಿನ್ನ ಪಿರ್ಕಾರನ ನಡಪಡು ಯಾನಡ್ಡ ಬರ್ಪುಚಿ ನಿನ್ನ ತಮ್ಮಲೆ ಬೂತೊಲೆಗ್ ಬಲಸರೆ ಉಂಡುಂದು ಪಂಡು ಕಡಪುದೇರು ಯಾನ್ ಬರ್ಪುಚಿ ಇಲ್ಲ ಕಾಲುಲ ಪೋದು ಬಲೆ ಬನ್ನಾಗ ಅಣ್ಣನ್ಲಲೆ ತೊಂಬಲೆ. ಕಾಳು ಆవులు ತೂಲಂಬೆ ಎಟ್ಟೆ ಗಡಸು ಪ್ರಾಯದ ಪೊಣ್ಣುಲು ಕಣ್ಣ ಮುಚ್ಚಾಲೆ ಗೊಬ್ಬು ನೀನು ಬೇತೆಡ್ಡ ಬಸ್ಸುಲಿರ್ನ ಕಣ್ಣುకు ತೋಜ್ಜ ಪೊಣ್ಣುಲು ಕಣ್ಣ ಮುಚ್ಚಾಲೆ ಗೊಬ್ಬು ನೇನೆ ತೋಜುನ ಅವು ಮಾತ ಒಂಜಿ ಯೋಗಂಬೆ ಯೋಗ ಪನ್ಪಿನಡ್ದು ತುಂಬು ಜಾಗೆ ತೂವನಿ ಒಂದು ಗುರ್ತರ್ತ ಇಜ್ಜಂಜಿನ ಗ್ರಾಮ ಕೈಕಾರ್ದಂಚಿ ಜಾಗೃತಿ ತೂವಡಾಪುಂಡು ಅಡಿತೂದು ಮುಡಿತು ಉಪ್ಪಿನ ಅಭ್ಯಾಸ ಕಾಂತಗಂಬೆ ಆ ಕಣ್ಣುಗು ಕುಂಟು ಕಟ್ಟದು ಕೈ ಪರೊಡೊಂದು ಬರ್ಪಿನ ಪೊಣ್ಣನ್ ತೂಲ ಎಡ್ಡೆ ಅರ್ತಿಡು ಮಲ್ತಿ ಗೊಂಬೆದ ಲೆಕ್ಕ ಉಲ್ಲಾಲ್ ಬಲಂಬೆ ಆ ಪೊಣ್ಣನ ಊರಿಕೇರಿ ಕೇಂದ್ರ ಬರ್ಕ ಬಲ ಬೊರ್ಚಿದ ನಿಕುಲೆ ಇನಿ ಕಾಂಡೆ ಲಕ್ಕದಿನ ಗಳಿಗನೆ ಎಟ್ಟೆಜ್ಜಿ ಕಾಂಡೆ ಅಕ್ಕಿರಡ ಅರತಿಯಾಂಡು ಇತ್ತೆ ಈ ಪೊಣ್ಣುಲೊಡ ಮಂಗಳ ಅರತಿ ಮಲ್ಪವರ ಯಾನ್ ಬರ್ಪುಚ್ಚಿ. ಸರಿ ಈ ಬರೋಚ್ಚಿ ಯಾನೇ ಕೇಂದ್ರದ ಬರ್ಪೆ. ದಾನೆ ಅಂಜುವೆ ಅಂಜೋ ಪನ್ಪಿನ ಹಾಂಕಾರ್ಡ್ ಕೈಪತ್ಯರ ಅತ್ತು ಕಂಡನಿಂಜಿ ಪೊಣ್ಣೊಂದು ಕೈಪತ್ಯರ ನಿನ್ನ ಪೊರ್ಲು ತೂದು ಮರ್ಲಾಯೆ ಪುಟ್ಟು ಪುದರ್ ಪಂತುವಡ ಪತ್ತೆ ಪತ್ತು ದಿನಟ್ ನಿನ್ನ ಮದ್ಮೆ ಆಪೆ ಏರೋಲ್ಲ ಪೆತ್ತದ ಬೇರು ಗುಪ್ಪಿದಾರ್ದಿನ ಆರಾದಿಪ್ಪೊಡು ಸಾದಿತತದು ಇಂಚಿ ಬತ್ತಿಪ್ಪೊಡು ಎಡ್ಡೆ ಗುಣತ ಅಂಜುವಾತನ ಪೊಣ್ಣುಲು ಗೊಬ್ಬುನ ಕಲಕ ಬತ್ತದು ಪೊದು ಪಾತಿರ್ವೇರಾ ದಾನೆ ಪೊಣ್ಣೆ ಆನು ಪೊಣ್ಣು ಪನ್ಪಿನ ವ್ಯತ್ಯಾಸ ತೆರಿಯಂದೆ ತರಕ ಕೈ ಪಾಡ್ದು ಪಾತಿರುವ ಯಾನು ಇಷ್ಟಪಡೇಂಡ ಒಂಜಿ ದಿನ ಕಾಂಡಲ ನಿನ್ನನು ಎನ್ನ ಇಲ್ಲದ ಕರಕೈಲಿ ದೆಕ್ಕಾವೆ ಅವು ಕಷ್ಟ ಅವು ಅಂಜುವೆ ಹಠ ಕಟ್ಟಂಡಲ ಎದುರ್ದಾಯನ ಅಂತಸ್ತು ತೂದು ಹಠ ಕಟ್ಟಲೆ ಸತ್ಯನಾಪುರದ ಬೆರ್ಮ ಆಳ್ವೇರ್ನ ಪುಲ್ಲಿ ಸಿರಿಯಾನು ಹಠ ಕಟ್ಟಂಡ ಮೊಲ್ಲ ಇಲ್ಲಡು ಅರ್ಕಂಜಿ ಮೈಪಡಾವು ಬಲದಿ ಸಿರಿ ಪೇರ್ಗ್ ಬೈದ ನಾಯಿಗು ಎರ್ಮದ ಬೆಲೆ ದಾಯಪನೋಡು ಸಿರಿಯೇ ಕಾಂತ ಪೂಂಜನ ಕಣ್ಣ ದೃಷ್ಟಿ ಪಂಡ ಗಿಡಿತ ಬಾಯಿಗು ಕೋರಿದ ಕಿನ್ನಿ ಬುರ್ಲೆಕ್ಕ ಆ ತಮ್ಮಲೆ ದಾನೆ ಬಾರಿ ಮೌನ ತೋಜೊಂದುಂಡು ದಾಲಚ್ಚಿ ಮಗ ನಿನ್ನ ಮದ್ಮೆದ ವಿಷಯನೇ ಪಾತೆರೊಂದಿತ್ತ ಮದಿಮೆ ರಾಜ ಮಹಾರಾಜರ್ನ ಕಾಲೊಡ್ದಿಂಚಿ ಒರಿ ಅರಸುಲೆಗ್ ಆಜಿ ಬುಡದಿಯಲ್ಲು ಇತ್ತೆರ್ಗೆ ಐಕ ಆಧಾರ ಇನಿಕ್ಲ ಉಂಡು ದಾಯೆ ಎನ್ನ ಅಜ್ಜರೆಗ್ಲ ನಿಗ್ಲೇನ ಅಮ್ಮಗ್ ಮೂಜಿ ಬುಡದಿಯಲ್ಲು ಎನ್ನ ಅಮ್ಮಗ್ ಮೇರ್ನ ಕಂಡನಿಯಗ್ ರೆಡ್ ಬುಡದಿಯಲ್ಲು ಆಯೆ ಬುಡದಿಲ್ಲ ಇಲ್ಲಲ್ಲ ಬುಡ್ದು ಬೇತೇನೆ ಪೋತೆ ಯಾನು ದಾದನ ಮರ್ಲು ಬುತ್ತಿಗ್ ಜೋಕ್ಲಾಟಿಗೆ ಕಿನ್ನಿಗನ ಇಲ್ಲಗ ಪೋಂಡ ಅವು ತಪ್ಪು ತಪ್ಪು ಪಂಡುದು ಅತ್ತು ಮಗ ಕಿನ್ನಿಗನ ಪುದರ್ ಎಡ್ಡೆ ಇಜ್ಜಿ ಆ ಪುದರ್ ನಿನ್ನ ಇಲ್ಲಡ್ಲ ಬರ್ಪುಂಡತ್ತ ಅತ್ತು ಎನ್ನ ಮಗಲನೇ ಈ ಆವಡು ಒಂದು ಪನ್ಪುನಿ ಅತ್ತು ನಿನ್ನ ಅಪ್ಪೆನ ಕನನೀರು ಕಟ್ಟಾವು ಪನ್ಪುನಿ ಬೊಚ್ಚಣ್ಣ ನಿನ್ನ ಮಗಲಿನ ಮದ್ಮೆಯಾರೆ ಇಂಬೆನ ಹನೆಟ್ಟಿಜ್ಜಿ ಪನ್ಕ ಬೇತೆ ಪೊನ್ನ ನಾಂಡಲ ಬಾಯಿ ಬುಡ್ದು ಪನೋಲಿಯತ್ತ ಪಂಡ ಮಲ್ತು ಕೊರ್ಪಿನ ತಾಕತ್ತಲ ಬೋಡತ್ತ ಆಕಾಶ ಪಾತಾಲ ರಡ್ಡು ಲೋಕ ಬುಡ್ದು ಭೂಲೋಕಡು ಉಪ್ಪಿನ ವಾ ಪೊನ್ನನ್ಲ ನಿಕ್ ಮದ್ಮೆ ಮಲ್ತು ಕೊರ್ಪೆ ಈ ಮಾತ್ರ ಕಿನ್ನಿಗನ ಸಂಪರ್ಕ ಬುಡೋಡು ಪನು ವಾಗುತ್ತದ ಪೊಣ್ಣಾವು ನಿಕ್ ಸತ್ಯನಾಪುರತ ಬೆರ್ಮಾಳ್ವೇರ್ನ ಪುಳ್ಳಿ ಸಿರಿನ ಕೊನ ಬರಲಿಯಾ ದಾನೆ ಮನಿ ಪೂಜಾರು ಪೊಚ್ಚಿ ಮಗ ಸಿರಿನ ಸುದ್ದಿಗೆ ಪೋಡ ಆಲು ಮಾಯೊಡು ಪುಟ್ಟದನ ಪೊಣ್ಣು ಆಲೆಗೆ ಮಿನಿ ಸಂಶಯ ಬತ್ತಂಡ ಸರಿ ಪೋಂದ್ ಮಗ ಬೊಚ್ಚಿ ಮಾಯಾಗ ಪುಟ್ಟದಲ ಮಂತ್ರಗ ಪುಟ್ಟದಲ ಎಂಕ ಬೊಡ್ಚಿ ಆ ಪುಂಡ ಅಲೆನೆ ಮದ್ಮೆ ಆಪೆ ಇಜ್ಜಿಂಡ ಏ ಪಾಂಡಲ ಒಂಜಿ ದಿನ ಕಿನ್ನಿಗನ ಕೆಕ್ಕಲಿಗ ಕರಿಮಣಿ ಬೋರುಂಡು ಜಾಗ್ರತೆ ಮಲೆ ಕಣ್ಣೇಡು ಅಂದುದಾನೆ. ಕಡಿಬೇಡಿ ಗಮ್ಮತ್ತದ ಬಿನ್ನೇರೆ ಸಾಲಿ ಮಂಜಾಲು ಮದಿರೆಂಗಿ ಸಿಂಗಾರ ಜೋರು. ಗಡಿಬೇಡಿ ಗಮ್ಮತ್ತದ ಬಿನ್ನೇರೆ ಸಾಲಿ ಮಂಜಾಲು ಮದಿರೆಂಗಿ ಸಿಂಗಾರ ಜೋರು. ತುಡರೊಂಜಿ ಪೊತ್ತಾಲೆ ಮಂಜಾಲು ಮುಟ್ಟಾಲೆ ಪನ್ನೀರು ರಟ್ಟಾಲೆ ನರಸೇಸೆ ಪಾಡಲೆ ಸಡಗರ ದಿನ ಪೂರ ಉಲ್ಲಾಸ ಮೂಲು. ಸಕ್ಕ ಇಲ್ಲೊಮ್ಮೆ ಸಂಭ್ರಮ ಅಲ್ಪ ಮುಲ್ಪ ಮದುವೆಂಗಿ ಚಿತ್ರಣ. ಎಕ್ಕ ಸಕ್ಕ ಇಲ್ಲೊಮ್ಮೆ ಸಂಭ್ರಮ ಅಲ್ಪ ಮುಲ್ಪ ಮದುವೆಂಗಿ ಚಿತ್ರಣ. ಕಾಂತು ಪೂಂಜ ಸಿರಿನ ಪಾತ್ರೆಡು ತಪ್ಪು ತಿಕ್ಕಡ ತತ್ತು ಪಾತೆರಡ ಕೆಲಸಡು ತಪ್ಪು ತಿಕ್ಕಡ ಕೈದೇರ್ಪಡ ಬಾಮಿದು ಸಾರಿದು ಬುದ್ಧಿ ಪನೊಂದು ಪುಲ. ಬಗ್ಗದು ತಗ್ಗದು ಬದುಕನಕ್ಲೆಗ್ ಬಸ್ರೂರು ಗುತ್ತುಡು ಭಂಗ ಬಾರಂದು. ಅಯ್ಯಯ್ಯೋ ಬಲದತ್ತ ನೋಡ್ಚಿ ಬಲದತ್ತ ನೋಡ್ಚಿ ಕೆರುವೆ ಕಾಂತು ಪೂಂಜ ಬರಂದಿನೇಕ್ ಯಾನ್ ಜೀವದೆತನಡ ಆರು ಬಾಕಿಲು ಬೊಗ್ಗನಾಗ ಈ ಬಲ್ಲದಲ್ಪ ಉಂಟು ಯಾನು ಬುಳಿಪುನು. ಅಯ್ಯೋ ಎನ್ನ ತಂಗಡಿ ಪೋಯಲೆ, ಅಯ್ಯೋ ಎನ್ನ ತಂಗಡಿ ಪೋಯಲೆ, ಅಯ್ಯೋ ಈ ಬುಳಿಬರಿ ಇಜ್ಜಿ ಮಾರ ಇದ್ದಿ ಪೊಕ್ಕಡೆ ಈ ಬಲ್ಲದೆ ತೊನ್ಲೆಕ ತೋಜಾವನು ಪೂಂಜೆರಡ ಪಂತೆ ಇನಿ ಈ ರಾತ್ರಿ ಬತ್ತಿ ಚೇರ್ಂಡ ಪುಳ್ಯಕಾಂಡ ಕಿನ್ನಿಗನ ಪುನಃ ತೂವಡ ಒಂದು ಬಂಡದು. ಹೊಸ ಪೊಣ್ಣು ಪೊರ್ಲುಡು ಎಡ್ಡೆ ಬಿಗಿನಾಲು ಸುರೂತ ರಾತ್ರೆ ಐಟ್ಲಾ ಪೂಂಜರು ಪೊಣ್ಣ ಮರಲೆ ಬರೇರಪ್ಪ ಬರೇರು. ಬತ್ತಿ ಚಿಂಡ ಯಾನೆಲ್ಲ ಮೀಸೆ ಗೀಸವೆ ನಿಕ್ಕ ಮೀಸೆ ಪೊಣ್ಣಲ ಮಲ್ಲೆತ್ತೆ ಎಂಕ ದೇಶ ಇಜ್ಜಂದಿಲ ಕಾಪುಂಡೆ. ಮಾಮಿಯೇ ಇರ್ನ ಮಗೆ ಒಲ್ಲೇರು ತಾಯಿ ಮಗ ಒಲ ಇಚ್ಚೇನಾ? ಓ ಒಲ ಕಂಡದಡೆ ಪೋದುಪ್ಪೆ ಮಗ. ಕಂಡದ ಕರೆಕ ಪೋಂಡ ಮದಿಮೆದ ದಿರಸಿಡೆ ಪೋದಿಪ್ಪೆರಾ? ಆ ಅವೇನೆ ಯಾನ್ಲ ಎನ್ನುನು ಮದಿಮೆ ದಿರಸಿಡು ಓಡಿ ಪೋಯಮೆ. ನಡುರಾತ್ರಿಡು ತನ್ನ ಮಗೆ ಓಡಿ ಪೋಯೆಂದು ಪನಿಯರೆ ಈತು ಪೊಡ್ತಾಂಡ. ಅಮಸರ ಮಲ್ಪಡ ಮಗ ಕಾಂತು ಓಡೆ ಪೋತೆಂದು ಪನ್ಪುನೆಕ್ಲ ಪೂಂಜನು ಉಂತವನೆಕ್ಲ ಒಂಜಿ ದಿನತ ಪುರ್ಸೊತ್ತು ಕೊರು ಮಗ. ಪುರ್ಸೊತ್ತು ಒಯ್ಕ ಮಾಮಿ ಮನಸ್ಸಿಗೆ ಬೇನೆ ಆಪಿನ ವಿಷಯನ ಪನಿಯರೆನ ಅತ್ತು ಮರ್ಯಾದೆಗೆ ಕಮ್ಮಿ ಆಪಿನ ವಿಷಯನ ಪನಿಯರೆನ? ಸಿರಿ ಈ ಸತ್ಯದ ಪೊಣ್ಣು ನಿನಡಯಾನ ಸುಳ್ಳು ಪನೆ ಕಾಂತು ಪೂಂಜಗ್ ಒರ್ತಿ ಸೂಲೆಲ್ಲೋನು ಅಲೆನ ಬಲೆಡ್ದು ಕಾಂತುನು ತಪ್ಪಾರೆ ಗಾತ್ರ ನಿನನು ಈ ಇಲ್ಲಡೆ ಮರ್ಮಲಾದಲೆ ಪುಡಾಯ ಮಗ. ಏನನು ದಯಮಲ್ತದ ತಪ್ಪೆನ್ನೋಡ್ಚಿ. ತಪ್ಪು ಎಂಕ್ಲೆಡ್ದಾಂಡು ಮಾಮಿ ಈ ಇಲ್ಲದ ಗುಟ್ಟು ಗುಣ ಗೊತ್ತಿಜ್ಜಂದೆ ಸಂಬಂಧ ಮಲ್ತದಾಂಡು. ಬಾಲೆ ಮನಸ್ಸಿಗೆ ಉಗ್ರದೆತನಂದೆ ಕಾಂತನು ಸರಿಮಲ್ಪನ ಶಕ್ತಿ ನಿನ್ನಡೊಂಡು ಮಗ. ಏರೆ ಹಣೆಟು ಎಂಚಿನ ಬರೆತಿಂಡು ಏರೆ ಗೊತ್ತು ಮಾಮಿ ತೂಕ ಪ್ರಯತ್ನ ಬರ್ಕ. ಅಜ್ಜರೆ ವನಸುಗು ಲಕ್ಕಲೆ ಇಡೀ ದಿನ ಅಕ್ಕಿರನೆ ಎನ್ನೊಂದಿತ್ತುಂಡ ಎಂಚ. ದುಂಬು ಜೋಕ್ಲಿಜ್ಜಿ ಪನ್ಪುನ ಬೆತೆ ಜೋಕ್ಲ I ಬುಕ್ಕ ಐಕುಲೆನು ಮದ್ಮೆ ಮಲ್ತು ಕೊರ್ಪಿನ ಬೆತೆ ಮದ್ಮೆ ಮಲ್ತು ಕೊರಿ ಬುಕ್ಕ ಐಕುಲನು ಮದತು ಕುಲುನವೇ ಬಾರಿ ಮಲ್ಲ ಬೆತೆ. ಮದ್ಮೆ ಅದು ಆಜಿ ಮೂಜಿ ತಿಂಗಳಾವಡಾಂಡನೆ ಇರು ಈತ ಎತೆದೆತ್ತಂಡ ಎಂಚ. ಮದ್ಮೆ ಅದು ತಿಂಗಳು ಆಜಿ ಕರಿಂಡಲ ಎನ್ನ ಮೋನೆ ತುಯ್ಯರೆ ಒರಲ ಬತ್ತಿ ಚೆರತ್ತ. ಹೊಸ ಮದ್ಮೈ ಮದ್ಮಲು ಅವಲು ತಮ್ಮನ ಮೂಲು ತಮ್ಮನ ಪಂಡದು ಕಂಡನಿ ಬುಡದಿ ತಿರುಗೊಂದಿಪ್ಪುನ ಗಲಾಟೆಡು ಮದತು ದಿಪ್ಪೆರು. ಓವೆನು ಮರತಂಡ್ಲ ದಾರು ಸಂಕ್ರಾಂತಿ ಒಂಜಿ ಕೈ ತಲು ಬತ್ತುಂಡು ವರ್ಷ ವರ್ಷ ಸಿರಿಲ ಯಾನ್ಲ ದೇವಸ್ಥಾನಗು ಪೋದು ಪರಕೆ ಪಾರ್ದು ಬರೋಂದಿತ್ತ. ಕಂಡನಿ ಬುಡದಿ ಪೋವೆರು ಅಕ್ಕಿರು ಸಂಕ್ರಾಂತಿ ಒಂಜಿ ಮರಪೆರ ಬಲೆ ಒನಸ್ ಮಲ್ಪುಗ. ನಾಗ ಬೆಮ್ಮೆರೆ ಸಿರಿ ಸತ್ಯನಪ್ಪರಗು ವರಲ ಬೈಜೇರ ಸಂಕ್ರಾಂತಿದ ಪೂಜೆ ಮಲ್ತಿನಿ ಇಜ್ಜೇರಾ? ಇಜ್ಜಿ ಮಗ ಸಂಕ್ರಾಂತಿದ ಪೂಜೆಗೆ ಪೋಯರೆ ಆ ಕಾಂತು ಪೂಂಜೆ ಬುಡೋಡತ್ತ. ಆ ಕಾಂತು ಪೂಂಜೆ ಸಿರಿನ ಬಗ್ಗೆ ಗಮನನೇ ಕುರ್ಚಿ. ಆ ಒಂಜಿ ದಿನ ಸಿರಿ ವರ್ತಿಯೇ ಪೂಜೆಗೆಂದು ಪೋನಾಗ ಆ ಕಾಂತು ಪೂಂಜೆ ಒಂಜಿ ದೇವಸ್ಥಾನದ ಎದುರುಡು ಆ ಕಿನ್ನಿಗಾಗ ಕರಿಮಣಿ ಕಟ್ಟುನನ್ನು ಸಿರಿ ಕಣ್ಣಾರೆ ತುಯ್ಯಲು ಅಲ್ಪರ್ದು ಪಿರನೇ ಇಲ್ಲ ಬತ್ತಲು ಮಗ ಆವ್ಯತಟೆ ಕೊರಗೊಂದಿತ್ತಲು. ಬಾಲೆ ಲಕ್ಕು ಮಗ ಮಿತ್ತು ಮಂಚೋಡ್ ಜೆಪ್ಪು ಕೋರಿ ಕೆಲೆತ್ತದಾಂಡು ನನ್ನ ಒಂಜಿ ನಾಲ್ಗಲಿಗೆ ಅಂಡಲ ನಿದ್ರೆ ದೆಪ್ಪು ಮಗ. ಕರೇಣಿ ಎಂಚಂಡಲ ಎನ್ನ ಕಣ್ಣೆದುರುಡೆ ಕುಡುರ್ತಿಗೆ ಕಟ್ಟಿಯರು ಎನ್ನ ಕಣ್ಣನೀರು ಒಚ್ಚರ ರಾತ್ರಿ ಗಾಂಡಲ ಬರುವೇರೆಂದು ಎನ್ನಿಯ ಬತ್ತಿಜೇರು. ಯಾನ್ಲ ಒರ್ತಿ ಪೊಣ್ಣು ಮಗ ಕೈ ಪತ್ತಿ ಬೊಡಿದನ ಎದುರುಡು ಕಂಡನ್ಯಾಯ್ನೇ ಕುಡುರ್ತಿ ಪೊನ್ನಗ ಕರಿಯನಿ ಕಟ್ಟಿನ ತುನಗ ಮನಸ್ಸಿಗೆ ಎಂಚಾವ್. ಒಂಜಿ ಓಡುಡು ರಡ್ಡು ನಾಯಿಲು ತೆಲಿ ಪರ್ಪಿಲಕ ಮಲ್ತೇರು ಮಾಮಿಯೇ. ಓ ಸುಲಭಡು ಸುಧಾರ್ವೇರು ಪಂಡದ ಎನ್ನಿಯನ ಅವು ಮಾತ ನಂಗೆ ತಿರುಗದು ಬರೊಂದುಂಡು. ಸಮಾಧಾನ ಮಲ್ತನ್ ಮಗ ಕಿನ್ನಿಗನ ಬಸರುಡ್ದು ಗಿಡ ಪಾವಲಿ ಪಂಡ ಕಾಂತು ವಿಪರೀತ ಬೋಯಡ. ಕಿನ್ನಿಗನು ಗಿಡತದು ದಾದ ಪ್ರಯೋಜನ ಮಾಮಿ. ಇರ ಮಗೆ ಸಮ ಇತ್ತದ್ವೇರಂಡ ಆಲು ದಾದ ಮಲ್ಪೆರೆ ಸಾಧ್ಯ ಇತ್ತಂಡು ವಾ ಪೊರ್ಲುಗು ಇರ ಮಗೆ ಮರ್ಲಾಯರ ಎಂಕು ಗೊತ್ತಾ ಪುಜಿ. ಅಲೆ ಪೊರ್ಲುಗು ಮರ್ಲಾತ್ರತ್ ಅಲೆ ಮರ್ಲು ಮಂಗದ ಪಾತೆರುಗು ಮಾಟ ಮಂತ್ರ ಮಲ್ತದು ಕಾಂತುನ ತರೇನು ತಿರ್ಗದ್ ಬಿಡ್ತೋಲಾಲು. ಈ ಸಂಗತಿ ನಿನ್ನ ಅಜ್ಜರಿಗೆ ಗೊತ್ತಾಂಡ ಬೊರ್ಚಿ ಮಗ ನಿನ್ನ ಮಿತ್ತ ಪ್ರಾಣನೆ ದಿಯೊಂದು ಪುನಃ ನಿನ್ನ ಅಜ್ಜರಿಗೆ ಈ ಇಸಯ ತೆರಿಪಯಂಡ ಆರು ಜೀವನ ಬಿಡುವೇರು. ಏನನ್ನು ಕೆರ್ತಿಂಚಿ ಆಜೊಂಡು ಮಗ ಈ ವಿಷಯನು ಮಿನಿ ಪಂಡಂಡ. ಮಾಮಿ ಮಾತ ವಿಷಯಡ್ಲೆ ನಾನು ಬಾಯಿ ಮುಚ್ಚೋಂದುಲ್ಲರೆ ಯಾನಿ ಎಂಚ ಸಹಿಸೊನ್ನು ಎಂಕ ಅರ್ಥ ಆಪುಣು ಮಾಮಿ. ಇರೆಗ್ ಬೆತ್ತ ಸಯ್ಯರೆಲ ಬಲ್ಲಿ ಬೆತ್ತ ಪೊಲಿಯರೆಲ ಬಲ್ಲಿ ಕೇನುಜಿ ಮಾಮಿ ದಾಲ ಕೇನುಜಿ ಏರೆಡಲ ಪನ್ಪುಜಿ. ಆಂಡ ಮಗ ಪಂಜಿನ ಪೊಣ್ಣು ಇಂಚ ನಿದ್ರೆ ಕಜ್ಜೆಂಡ ಎಂಚ ಪನ್ ಬಲ ಮಗ ಉಲೈ ಬಲ ಚೂರು ಚೆಪ್ಪು ಮಗ. ಇನಿಕ್ 7 ತಿಂಗಳು ಎಂಕ್ ನಡಪೆರ ಆಪುಜಿ ಬತ್ತೀಜಿ ನಿಕ್ಕಾಂಡಲ ನೆನಪಾತಿಜಿ ನಿನ್ನ ಕಷ್ಟ ಸುಖ ನಿಕೇನ್ಯರ ಒರಿ ಪರಬೆ ಉಲ್ಲೇ ಪಂಡದು ಇನಿ ಕಾಳು ಬತ್ತಿ ಬಂಡಿ ಬುಕ್ಕನೆ ಎಂಕು ಗೊತ್ತು ಈ ಬಂಜಿ ನಾಲಂದು. ಸತ್ಯನಾಪುರಕ್ಕೆ ಬರಲಿ ಪಂಡದು ಎನ್ನನಗ ಇರೆನ ಈ ಪೂಂಜೆರೆಗ್ ದಾದಾಂಡಲ ಕೆಲಸ ಉಪ್ಪುಂಡು ನನ ಎಂಚಲ ಬಯಕೆ ಮುಗಿದು ಸತ್ಯನಾಪುರಕ್ಕೆ ಬರಿಯರೆ ಉಂಡತೆ ಅಂಚ ಬತ್ತಿಜ. ಅಣ್ಣ ಅಂದೆ ಬಾಜೆಲ್ದೆ ತೊನ್ಲಿ ದಾನಿಗೆ ಇರ್ನ ಪುಲ್ಲಿಗೆ ಬಸ್ರೂರು ಗುತ್ತದ ಸೌಭಾಗ್ಯೋಡು ಎನ್ನ ಪುಳ್ಳಿ ಸಿರಿ ಎನನು ಮದತದೇ ಬಿಡ್ತಲು. ಎಂಕ್ ದಾನೆ ಅಜ್ಜ ಪಗೆಲ್ಡು ಮಾಮಿಡ ಪಾತೆರ್ದು ಪೊರ್ತು ಪೋಪುಂಡು ರಾತ್ರಿಡು ಕಂಡನಿನ ಸುಕೊಟ್ಟು ಪುಲ್ಯ ಆಪುಂಡು. ಕಾಂತು ಆ ಮತ್ತೆಪ್ಪ ಬಯಕೆದೆ ಸೀರೆಂದೆ ತಂದು ಮೇರೇನು ಸತ್ಯನಾಪುರಕ್ಕೆ ಬಿಡ್ದು ಬರ್ಪೆ. ಅಣ್ಣಗ ಇನಿ ಕುಲ್ಲುದು ಎಲ್ಲೇ ಪೋತೋಲಿ ಆಂಡ್ ನನ ಎಂಚಾನ್ಲ ಎಲ್ಲಂಜಿ ಬರ್ಯಾರ ಉಂಡೆ ಬಾಲೆ ಸಿರಿಯೇ ಬರ್ಪೆ ಮಗ. ಆವು ಅಜ್ಜರೇ. ಸಿರಿ ಮನಸ್ಸು ಬೇನೆದಿಯೊಂದು ಮೋನೆ ಅರ್ಲಾದು ಸುಖ ತಿನ್ನೊಂದುಲ್ಲೆಂದು ಸುಳ್ಳು ಪಂಡತ್ತ ಮಗ. ಕಿನ್ನಿಗ ಒಂಜಿಚೂರು ಬಾಜೆಲ್ ಕನ ಸತ್ಯನಾಪುರಕ್ಕೆ ಅಜ್ಜರೇನು ಕಡಪುಡ್ದು ಬನ್ನಗ ಸಾಕಾದು ಪೋಂಡು. ಆಹಾ ಈ ತುಂಚು ಪೊರ್ಲದ ಸೀರೆ ಎಂಕ್ ಒಮ್ಮುಣತೆ. ಕಿನ್ನಿಗ ಈದಾನೆ ಉಪ್ಪು ತಿನ್ಪುನ ಅತ್ತ ಮಣ್ಣು ತಿನ್ಪುನ ಬಯಕೇಗ ಕಂತಿನ ಸೀರೆನು ಈ ತುತ್ತುದಾನ ಐಕದಾನೆ ಒಂದು ಪೂರ ಅಡಿಮೆಲಾಂಡ ತುತ್ತು ಸೀರೆನು ಪೊರ್ಲು ಮಡಿತು ಕೊರ್ನಾಂಡತ್ತ ರಾಶಿ ತುವಂದನೆ ಬಲಿಮೆ ಪನ್ಪುನ ಸಿರಿ ಈ ಸೀರೆ ತುತ್ತದ ಪಂದು ಗೊತ್ತಾಂಡ ಆಲ್ ಎನ್ನ ತರೆಕ್ ಸೂದಿವಾಲ್. ಓಹೋ ಇರೆನ ಬಡಿದಿ ಮಾತ್ರ ರಂಭೆ ಯಾನದಾನೆ ಬಾರದ ಬಂಬೆನ ಈರ್ನ ಬೊಡಿದಿಲಕ್ಕಾನೆ ಯಾಲ್ನ ಬಂಜಿನಾಲ್ ಆಸಿಡು ತುತ್ತಿಯೆ ತಪ್ಪಾಂಡು. ಕಿನ್ನಿಗ ಯಾನ್ ಕೊರ್ನ ಸಲಿಗೆ ಹೆಚ್ಚಾಂಡು ಸಲಿಗೆರ್ದು ಇತ್ತಿತ್ತೆ ಈರ್ ಏನನ ಸಸರ ಮನ್ಪುನನೆ ಹೆಚ್ಚಾಂಡು ಮೂಲೆ ಉಂತಲೆ ಯಾನಿರ ಸೀರೆ ಮಡತಿದ ಪತೊಂದು ಬರ್ತ. ಬೆರ್ಮಾಳ್ವೆರೆ ಪೂಸೀರೆ ಕೊರ್ಪಿನ ಹೊರ್ತಾಂಡತ್ತೆ ಕಾಂತಪುಂಜ ಕಟ್ಟುನಿಟ್ಟಿಗೆ ಕಮ್ಮಿ ಮಲ್ಪಂದೆ ರೀತಿ ರಿವಾಜ್ ತಪ್ಪಂದೆ ಬಂಜಿನಾಲೆಗೆ ಕೊರಡಾಯಿನ ಪೂಸಿರೆನು ಅಪ್ಪೆ ಹರಿವಾಣಡ್ದಿದ್ದು ಉಂತೊಂದೇರು ಹಿರಿಯರಾಯಿನ ಈರು ಹೂಂದು ಪಂಡರಂಡ ಹಾ ತಂಗಡಿ ಸಂಕರಿ ಪೂಂಜೆತಿಯೇ ಮರ್ಮಲ ಮಂತಿದಿನ ದಾಲ ತಪ್ಪಿತ್ತುಂಡ ಮಾಮಿ ಆಯಿನ ಈ ದಾಲ ಮನಸ್ಸುಡು ಕಲ್ಮಶ ದೀವಂದೆ ಪೂಸೀರೆ ಬಂಗಾರ್ಲೇನು ಕೈಯೇರ್ದು ಕುರು ಮಗ ಸಿರಿಯೇ ಕಾಂತು ಪೂಂಜ ಸಮಾಧಾನ ದೆತ್ತನು ಮಗ ಬಾಲೆ ತಾಯ ಮಗ ಸೀರೆ ಚೆಲ್ಲಿಯ ಈರ್ನ ಪುಲ್ಲಿ ಪೂಂಜೆ ಇಡಕೆಯಲ್ಲಿ ಅಜ್ಜರೆ ಸೂಳೆ ಕಿನ್ನಿಗ ತುತ್ತು ದಿನ ಸೀರೆನು ದಿಂಜಿದ ಪಂಚಿನಾಲು ಯಾನ ತುತ್ತೋಡ ಸಿರಿಯೇ ಕೈ ಪತ್ತು ದಿನ ಕಂಡನಿ ಪನ್ಪನ ಕನಿಕರಲ ಇಜ್ಜಂದೆ ಏನನ್ನು ಕೂಡ್ದಿಸ ಬೆಟ್ಟು ಅಪಮಾನ ಮಲ್ತ ಈ ಎನ್ನ ಕರ್ಲು ಬೇಯ್ಪಾಯಿನ ನೆನಪುನು ನಿನ್ನ ಸೆರಂಗದ ಉಲೈ ಉರ್ಲು ಪಾಡ್ದಿದೀವನು ದಿಂಜಿ ಬಂಜಿನಲ್ಲ ಪಾತೆರಗು ಪಗೆದೀವಳ ಮಗ ಸಿರಿ ಮಂತಿನ ತಪ್ಪುಗು ಯಾನ್ ಮಾಪು ನಟ್ಟುವೆ ಸಿರಿನ ಉಗ್ರ ಬರ್ಪವಡ ಮಗ ಸಿರಿ ಎನ್ನ ಮಗೆ ಮಲ್ತನ ತಪ್ಪುಗು ಯಾನು ಮಾಪು ನಟ್ಟುವೆ ಮಗ ದಕ್ಕಿನ ಸೀರೆನ ಸ್ವೀಕಾರ ಮಲ್ಪು ಮಗ ಅಪ್ಪೆ ಬೇತೆ ಅತ್ತು ಮಾಮಿ ಬೇತೆ ಅತ್ತು ಸ್ವೀಕಾರ ಮನ್ಪು ಮಗ ಮಾತೆರ್ಲಕ್ಕೇನೊಂದುಲ್ಲೇರು ಮಗ ರೀತಿ ನೀತಿ ತಗ್ಗದು ನ್ಯಾಯಗು ತರ ತಗ್ಗಾದು ಸ್ವೀಕಾರ ಮಲ್ಪು ಮಗ ಏನನು ಉಂಡು ಮಂದಿನ ಬೆಮ್ಮೆರಂಚಿ ತೂದು ಬಲತ ಕೈಟು ದೆತೊನೊಡಾಯಿನ ಸೀರೆನು ದತ್ತ ಕೈಟು ದೆತೊನುವೆ ಕಾಂತುನ ಕಾರು ಪತ್ತು ಮಗ ಎನ್ನ ಮೋನೆ ತುಯ್ಯರೆ ಬತ್ತಿ ಜರಂಡಲ ಪುಟ್ಟನ ಬಾಲದ ಮೋನೆ ತುಯ್ಯರಂಡಲ ಬತ್ತಿರ್ಲೆ ಆ ಚಿಂತೆನಿಕ್ ಬೊಚ್ಚಿ ಮಗ ಕಾಂತುನು ಸಮಾಧಾನ ಮಲ್ತದು ಸತ್ಯನಾಪುರಕ್ಕೂ ಯಾನ್ ಕಡಪುಡುವೆ ಮಾಮಿ ದುಂಬು ಪುಟ್ಟದಿ ಪಲಿ ಎಂಕಿಜ್ಜಿ ಬೆರಿಟು ಬೈದಿ ತಂಗಡಿ ಎಂಕಿಜ್ಜಿ ಅಪ್ಪೇಂದು ಉಲ್ಲಾಯ್ನೆ ಅವು ಈರೆ ಪೆದ್ದುನ ಸಮಯಗಾಂಡಲ ಅಯ್ಯೋ ಪೆದ್ದುನ ಸಮಯಗು ದಾಯಿಗ ಮಗ ಪೆದ್ದು ನೆಡ್ದು 10 ದಿನಕ್ಕೂ ದುಂಬೆ ಯಾನ್ ಬರ್ಪೆ ಬಲ ಮಗ ನಿನ್ನ ಬಾಯ್ದ ಮಡೆದೆಪ್ಪುಗ ಅಜ್ಜಿ ಅಪಗಾಂಡ ಸಿರಿನ ತುಯ್ಯರೆ ಅಕ್ಕಿರು ಕಾಂತ ಪುಂಜಿರು ಸತ್ಯನಾಪುರಗು ಪೋಯ್ಜಿರಾ ಇಜ್ಜಿ ಮಗ ಒಂಜಿ ದಿನ ಆಂಡಲ ತುಯ್ಯರೆ ಬರುವೆರೆಂದು ಸಿರಿ ಬಾರಿ ಆಸೆ ಅಡಿತ್ತಲು ಆಂಡ ಸಿರಿ ಆನು ಬಾಲೆಗೆ ಜನ್ಮ ಕೊರಿಯಾಲು ಆ ಬಾಲೆದ ಮೊನೆ ತುಯ್ಯರ್ಲ ಬೈದಿಜೇರು ಅಜ್ಜಿ ಸಿರಿ ಪಾಪ ಅತೆ ಬೊಕ ದಾದಂಡ ಅಜ್ಜಿ ಒಂಜಿ ದಿನ ಬೆರ್ಮಾಳ್ವೆರೆ ತಾನೆ ಈತು ದೂರ ಬತ್ತರು ಬಾರಿ ಖುಷಿಟುಲ್ಲರು ಅಂದು ಬಟ್ರೆ ಎನ್ನ ಆಸೆ ಈಡೇರುಂಡು ಎನ್ನ ಸಿರಿ ಆಣು ಬಾಲೆಗೆ ಜನ್ಮ ಕೊರಿಯಲು ಅಂಚಾಯನ ಜಾತಕ ತೋಜ ಎರಬತ್ತೀನಿ ಆವಡು ಬಾಲೆ ಪುಟ್ಟುನ ಗಳಿಗೆಡು ರಾಶಿ ಪಾಡ್ದು ತೂನಗ ಬಾಲೆಗು ಕುಮಾರೆ ಪಂದು ಪುದರ್ದೀಲೆ ಪನ್ಪುಂಡು ಈ ಬಾಲೆ ತುಳುನಾಡ್ದ ತುಳುವೆರು ಕೈ ಮುಗಿಪಿನ ದೈವಾಪುಂಡು ಪುಟ್ಟುದ ಏಳೆಗಳಿಗೆ ಕೇನುವಲ್ಡ ಅಪ್ಪೆಗು ಕಷ್ಟ ಸ್ಥಾನ ಪಲ್ಲಟ ಅಜ್ಜೆರೆಗು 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 ಆಸೆ ತೀರ್ಯರೆ ಆನು ಬಾಲೆ ಕೊರಂಡಲ ಬಾಲೆದ ಪೊರ್ಲುನು ತೂವೊಂದು ಪೊಲಿ ಪಂಡ ಐನ ಅರ್ಥ ಕುಮಾರನಿ ಏಪ ಜಕ್ಕೆಳ್ಳು ಕುಲ್ಲಾಯರ ಆನಿಗೆ ಇರಿಗೆ ಮರಣ ಪಂದು ಈ ರಾಶಿ ಪನ್ಪುಂಡು ನಾಗ ಬೆಮ್ಮೆರೆ ಬಾಲೆ ಸಿರಿಯೇ ಓಳ್ಳ ಮಗ ಬಾಲೆ ಜೋರು ಬುಲಿತೊಂದುಂಡು ಅಯ್ಯೋ ದಹಾಣೆ ಮನ್ಪುಂಡು ಅಜ್ಜ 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 ಪತ್ತೊರ್ಚಿ ಪತ್ತೊರ್ಚಿ ಪಂಡಲ ನಮ್ಮ ಇಂಚ ಕುಲ್ಲುದು ಕಾಪುನ ಸರಿಯತ್ತು ಇಂಕ್ ದಾದನೋ ನಿನ್ನ ಕಂಡನಿ ಕಾಂತು ಪೂಂಜೆ ಬರ್ಪುನ ಭರವಸೆ ಇಜ್ಜಿ ಭರವಸೆ ಎಂಕುಂಡು ಬಟ್ರೆ ಅರೆಗದಾದನೋ ಪೊರ್ತುದ ಬೇಲ ಉಂಡುಗೆ ಇನಿ ಬರಿಯರ ಆಪುಜಿಗೆ ಬೊಜ್ಜದಾನಿ ಪಂಡದ ಕಡಪುಡ್ರೆ ಪಂಡಿರ್ ನನ್ನ ತೂಪಿಂದಾದ ದುಂಬುದ ಬೇಲ ತೂಲೆ ಸತ್ಯನಾಪುರತ ಸೊತ್ತು ಇತ್ಯರ್ಥ ಒಂದೇ ಪುಣುಕಿಯರ್ಲ ಪುಗೆಲ್ ಕೊರ್ರೆವಲ್ಲಿ ವಾ ಇತ್ಯರ್ಥ ಅವಡು ಶಂಕರಾಳ್ವಾ ಸತ್ಯನಾಪುರತ ಅಧಿಕಾರನ ಇಂಕ ಕೊರ್ದು ಈ ನಿನ್ನ ಕಣ್ಣನ ಇಲ್ಲಿ ಬಸರೂರ್ಗು ಪೋಡು ಎರು ಬಿತ್ತಲು ಇಲ್ಲದ ಪಾಲು ದೆತೊಂದು ಅವೆನು ತಿಂದು ಪಾರ್ದು ಇನಿ ಯಾನು ಸತ್ಯನಾಪುರದ ಅಧಿಕಾರ ನಿಕ್ಕು ಬುಡೋಡು ಯಾನು ಕಂಡನಿಲು ಬಸ್ರೂರ್ಗು ಪೋಡ ಶಂಕರಾಳ್ವಾ ಆಂಜೋ ಆಧಾರ ಇಜ್ಜಂದಿನ ಪೊಂಜೋ ಬಂದು ಪೋಡಿಗೆ ಕಟ್ಟೊಂದಿಲ್ಲನಾ ಇಜ್ಜಿಂಡಲ ನಿಕ್ಕ ಆಂಜೋ ಆಧಾರ ಓಲುಂಡು ಜನನಗು ಬತ್ತೇನ ಕಾಂತ ಪೂಂಜೆ ಅತ್ತ ಅಜ್ಜರ್ನ ಮರಣಗು ಬತ್ತೇನ ಶಂಕರಾಳ್ವಾ ಎನ್ನ ಹುಟ್ಟು ತೆರಿಯಂದೆ ಎಂಕು ಉಗ್ರ ಬರ್ಪ ಒಂದಿಲ್ಲನಾ ಆನು ಆಧಾರ ಇಜ್ಜಂದೆ ಪೊಣ್ಣು ಪೊಂಜೋವ್ಯಾನು ಪುನಕ್ ಪುಗೆಲು ಕೊರ್ದು ಅಜ್ಜನು ಬೊನ್ಯ ಮನ್ಪುನ ತೂಪನ ಅಮ್ಮ ಸಿರಿ ನಿನ್ನ ಗರ್ವರ್ದಾದು ಚರಿತ್ರೆಡೆ ಪೊನ್ನು ಪೊಂಜೋ ಪುನ ತುಂಬೀರು ಪನ್ಪುನೇನು ಈ ಉಂಡು ಮನ್ಪುಡ್ಚಿ ಶಂಕರಾಳ್ವಾ ಈ ಒಂತೆ ಒಂತೆ ದಿಂಜದ ಪ್ರಶ್ನೆನೇ ಇಜ್ಜಿ ಸತ್ಯನಾಪುರತ ಸೊತ್ತು ಎನ್ನ ಕೈಕ್ ಬರಂದೆ ಯಾನಾದ ಪುಣಕು ಪುಗೆಲ್ ಕೊರೆ ಏರೆಲ್ಲ ಮುಟ್ಟೆರ್ಲ ಬುಡೆ ಶಂಕರಾಳ್ವಾ ಸಿರಿಟ ಚದಿ ಗೊಬ್ಬೊಂದಿಲ್ಲನಾ ಅತ್ತು ಕೆದಿ ತೋಜೊಂದಿಲ್ಲನಾ ಅತ್ತು ಸಿರಿ ಮಾಯದ ಪೊಣ್ಣಾದು ಈ ಅಲ್ಪಾಸೆಗೆ ಆಸೆ ತೋಜಾದು ಸೈತಿನ ಬೆಮ್ಮೆರಗು ಶಾಂತಿ ತಿಕ್ಕಂದ ಲೆಕ್ಕ ಮಲ್ಪೋನ ಓಯ್ ನಿಕ್ಲೇನ ಪಾಲ್ನು ದಾದ ಒಂದು ಬೊಕ್ಕ ಪಂಡದ ಕಡ್ಬಿಡ್ಲೆ ಇತ್ತೆ ಉಂತಿ ಸತ್ಯನಾಪುರದ ಅಧಿಕಾರನು ಶಂಕರಾಳ್ವಗು ಕೊರ್ದು ಯಾನು ದೇಶಾಂತರ ಪೋಂಡಲ ಮಲ್ಲೆಜ್ಜಿ ಅಜ್ಜರ್ನ ಆತ್ಮಗು ಶಾಂತಿ ತಿಕ್ಕಂಡ ಎಂಕಾತೇ ಯಾವ್ ಎಂಚಿನ ಕೆಲಸ ಮಲ್ತಾರ ಅಕ್ಕೆರೆ ಎಂಕೊಂದು ಒಂಜಿ ಬೊಟ್ಟು ಕಣ್ಣ ನೀರು ಬುಡ್ಪು ನಕಲಿ ಇಜ್ಜಿಂದ ಐಬೊಕ್ಕ ಈ ಆಸ್ತಿ ಬದುಕು ಏರೆಗ ಬೋಡು ಕುಮಾರನು ಪತೊಂದು ಪಿದೈ ಬಲ ಪಿದಾಡ್ ಪಿದೈ ಉಂತೊಂದೆ ಪಿದಾಡ್ ಪನ್ಪರ ಪಾಡೊಂದು ಬೈದಿ ಬಂಗಾರಲ್ನ ಪದ್ದೆ ಅಂಡಲ ಪತೊಂದು ಪೋಯಿಂದು ಪನೊಂದುಲನ ಬೊರ್ಚಿದಾರು ಪದತು ತುತ್ತೆರೆ ಪತ್ತು ಸೀರೆಲ್ನ ಕುಮಾರನ ಅಂಗಿ ಕುಂಟುಲ್ನ ಪೊದಿಕೆ ಕಟ್ಟದು ಪಿದಾಡ್ ಆವು ಅಕ್ಕೆರೆ ಅಜ್ಜ ಈ ಸೈತಿ ಮನದನಿಯೇ ಈ ಸತ್ಯನಾಪುರತ ಸುಣ್ಣ ನೀಡ್ತ ಸಂಬಂಧ ಎಂಕು ಕಡಿದು ಪೋಂಡು ಕೆಟ್ಟ ನಕ್ಲೆಗ್ ತೆನ್ಕಾಯಿ ರಾಜ್ಯ ಬದುಕು ನಕ್ಲೆಗ್ ಬಡಕಾಯಿ ರಾಜ್ಯ ಎನ್ನದು ಎನ್ನ ಕುಮಾರನ್ ಪತ್ತೊಂದು ಪಿದಾಡೊಂದುಲ್ಲೆ ಅಮೆ ಕರಿಂಡು ಪನ್ಪಿನೇಕು ನಿನ್ನ ನೆಲತ ಮಣ್ಣು ದೆತ್ತದು ಬಾಯಿಗೆ ಪಾಡ್ದು ಪಿದಾಡೊಂದುಲ್ಲೆ ಅಕ್ಕೆರೆ ಕಂತಪಾಡಿ ತರೆನು ಮಿತ್ತು ದೇರ್ಪಂದೆ ನಮ್ಮ ಸತ್ಯನಾಪುರತ ಗಡಿಕ್ ಬತ್ತ ನೇಸರ ದುಂಬು ಕಮ್ಮಿಯಾನೆ ಮುಟ್ಟ ಮೂಲೆ ಕುಲ್ಲುಕ ನೇಸರ ದೊಂಬು ಕಮ್ಮಿ ಆಪುನೇಕ ದೊಂಬು ಬೆಮ್ಮೇರ್ನ ಜಾಗೆಗೆ ಪೋದು ಅಜ್ಜೆರ್ ಪಂತಿನ ಕುಮಾರನ ಪುಂಡಿ ಪರಕಿನ ಸಂದಾಗ ಈ ಗುಡ್ಡೆ ಜತ್ತಂಡ ನಮ್ಮ ಅರಮನೆ ಮರೆಯಾಪುಂಡು ಪುಟ್ಟು ಬುಲೆತಿನ ಇಲ್ಲು ನಮ್ಮ ಸತ್ಯನಾಪುರ ಅಕ್ಕೆರೆ ನಮ್ಮ ಅರಮನೆ ಪೊತ್ತೊಂದುಂಡು ಪಿದಾಡ್ನಗನೆ ಪಂತೆ ಬೆರಿಪಾರ್ದು ಬೊಕ್ಕ ಪಿರತುವಡ ತುಯ್ನೇನು ಎನಡ ಪನಡ ಸರಿ ಪೊತ್ತೊಂದಿಪ್ಪುನ ಅರಮನೆಟ್ ಅಜ್ಜಿರ್ನ ಒಂಜಿ ಅಜೆಲ ಕುಮಾರನ ಒಂಜಿ ಕುಂಟುಲ ಒರಿಯಡು ಪಂದು ಬೆಮ್ಮೆರಡ ನಟೊನ್ಗ ಬಟ್ರೆ ಓ ಸಿರಿ ಒಂಜಿ ಸವಾರಿ ಸವಾರಿ ಪಿದಾಡಿನಾಲು ಅತ್ತು ಪರಕೆ ಸಂದಾರೆ ಬೈದಿನಾಲು ಬಸ್ರೂರ್ಗು ಪೋಂದುಲ್ಲೆ ಪೋಪಿ ಸಾದಿಡು ಕುಮಾರನ ಪುಂಡಿ ಪರಕೆನು ನನದಾದ ಪ್ರಯೋಜನ ಮಧ್ಯಾಹ್ನ ಪೂಜೆ ಮುಗಿಡು ಬೀಗ ಪಾರ್ದಾಂಡು ನನ್ನ ಬಯ್ಯಗ ಪೂಜೆಗಾಂಡು ಬಯ್ಯ ಮುಟ್ಟಕುಲ್ಲುನ ಪುಡ್ಸೋತು ಎಂಕಿಜ್ಜಿ ಬಯ್ಯ ಆಪುನೆಡ್ದುಲೈ ಬಸ್ರೂರ್ಗು ಮುಟ್ಟುದಾವುಡು ಬಡವ ಗೊಂಜಿ ಬಲ್ಲಿಗ ಗೊಂಜಿ ಕ್ರಮ ನಡೆಜ್ಜಿ ಬಾಕಿಲ್ ದೆಪ್ಪರ ಆಪುಜಿ ಬಂಡ ಆಪುಜಿ ಎನ್ನ ಅಜ್ಜರು ಉಂಡಾಲಿ ಕೊಡ್ದು ಉದ್ದಾರ ಮಂತಿ ದೇವಸ್ಥಾನದ ಊಳಗ ಮಂತೊಂದಿಪ್ಪಿನ ಇರೆಗ್ ಬಾಕಿಲ ದೆಪ್ಪೆರ ಆಪುಜಿ ಅತೆ ನಿನ್ನ ಅದಪ್ಪು ಅಹಂಕಾರಗ್ ಯಾನು ಖಂಡಿತ ಪೋಡುಜಿ ಆಪುಂಡ ಕುಲ್ಲುಲ ಇಜಿಂದ ಪೋಲ ಅದಪ್ಪು ಅಹಂಕಾರ ಈರು ಮಂತೊಂದುಲ್ಲರು ಮಾಯಡು ಪುಟ್ಟಿನ ಪೊಣ್ಣು ಎನ್ನಂದೆ ಏನನು ಸಸಾರ ಮಂತೊಂದುಲ್ಲರು ಸಾರಿದು ಪನ್ಪೆ ಗುಂಡದ ಬಾಕಿಲ್ ದೆಪ್ಪುಲೆ ಮದ ಮದಟ್ ಪಾತೆರೊಂದುಲ್ಲೈ ನಿನ್ನ ಸತ್ಯ ಇತ್ತಂಡ ಗುಂಡದ ಬಾಕಿಲ್ದೆತ್ತದು ಪರಕೆ ಸಂದಾದು ಪೋ. ಓ ಎನ್ನ ನಾಗ ಬೆಮ್ಮೆರೆ, ಎನ್ನ ಸತ್ಯದ ಮರ್ಮ ದಾದ ಪಂದು ಇರೆಗ ತೆರಿಯು. ದೇಶಾಂತರ ಪಿದಡಿನ ಯಾನು ಪುಂಡಿ ಪಣವುದ ಪರಕಿನ ಸಂದಾವಂದ ದುಂಬು ಪಜ್ಜೆ ದೀವಯೆ. ಈ ಲೋಕಗು ಸತ್ಯದ ಪೊಣ್ಣಂದು ತೋಜೋಡಾಂಡ ಗುಂಡದ ಬಾಕಿಲದತ್ತದ ಸೇವಿನ ಸಂದಾಯ್ತ ಮಂತೊಲ್ನೆ ಈರೇ ಕಾಪಲೆ ನಾಗ ಬೆಮ್ಮೆರೆ. ಸಿರಿಯೇ, ಈ ಮಾಯೋಡು ಮಾನವ ಕುಲಕ್ಕೆ ಪುಟ್ಟದಾಂಡು ಅಂಚಾದು ನಿನ್ನ ಅಂತ್ಯ ಮುಟ್ಟ ನಿನ್ನ ನಾಲಗೆದ ಕೊಡಿತು ನಲಿತೊಂದಿತ್ತದು ನಿನ್ನ ಪಂಡಿಪಾತೆರನು ಸತ್ಯಮನ್ಪಾವ. ಅಮ್ಮ ಸಿರಿಯೇ, ನಿನ್ನ ಮಹಾತ್ಮೆ ತೆರಿಯಂದೆ ಎನ್ನ ಕಂಡನೆ ತಪ್ಪು ಮಂತಿರು, ಅರೆನ ತಪ್ಪು ಮಾಪು ಮಂತದು ಎನ್ನ ಕುಟುಂಬನು ಉದ್ಧಾರ ಮಲ್ಪು. ಇನಿರ್ದು ಮಿತ್ತು ವಾ ಗಳಿಗೆ ಗೇರು ಬತ್ತನಲ ಪರಕೆದೆ ತಂದು ಗಂಧ ಪ್ರಸಾದ ಕೊರ್ಪೆ ಇಂಕ್ ಶಾಪ ಕೊರಡಮ್ಮ. ಇರೆನ ಬೊಡೆದಿ ಜೋಕ್ಲೆನ ಮೋನೆ ತೂದು ಕ್ಷಮೆ ಕೊರ್ಪೆ ಪಂಡಿ ಪಾತೆರ ತಪ್ಪಡೆ ಇಂದೆ ಕುಮಾರನ ಪುಂಡಿ ಪರಕೆದೆ ತೊಲ್ನೆ. ಅಪ್ಪ, ಯಾನ್ ಕಿನ್ನಿನ ಇಲ್ಲಡ ಇಪ್ಪನ ಪೊರ್ತುಗು ಸಿರಿ ಬಾಲೆನ ಪತ್ತೊಂದು ಬರ್ಪಿನ ತೂಯೆ ಅವೆಂತೂದು ಕಿನ್ನಿನ ಇಲ್ಲದ ಕಿರಿ ಬಾಕಿಲ್ಡ್ ಪೊಗ್ಗುದು ಸೀದ ಇಡೆಗ್ ಬತ್ತೆ ಬಾರಿ ಉಗ್ರೋಡು ಇತ್ತಿಲ ಕೊಲ್ಲಲು ಆರತಿ ತಟ್ಟೆ ಪತ್ತೊಂದು ಪಿದಾಯಿ ಉಂಟು ಸಿರಿಯೇ ಬಾಕಿಲ್ಡು ಉಂಟುದು ಕಾಪಿನ ಹಿಡ್ದು ದುಂಬು ಈ ಆರತಿ ತಟ್ಟೆ ಪತ್ತೊಂದು ಉಂಟುಲ ಪೋಲ. ಆ ನೊಂಜೋ ಐನ ಈಯೇ ಇತ್ತು ಕಂಗಾಲಾನಗ ಎಂಕ್ ಕೈಲ ಮಗುರುಜಿ ಕಾರ್ಲ ಮಗುರುಜಿ ಸತ್ಯನಾಪುರಕ್ಕೂ ಓರ ಪೋದು ಬತ್ತದುಂಡ ಸಿರಿನ ಸಮಾಧಾನ ಮಲ್ಪರೆ ಎಂಕ್ ಸಾದಿಲ ಇತ್ತುಂಡು ಧೈರ್ಯಲ ಇತ್ತುಂಡು. ಈ ಪಾತೆರ್ದು ಪೊರ್ತು ದೆಪ್ಪಚ್ಚಿ ಪೋ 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 ಪಿದಾಯಿ ಪೋದುಂತು. ಮರ್ಮಲೆ ಅಪ್ಪೆ ಮಗೆ ಮಲ್ತಿನ ತಪ್ಪುನು ಮನಸ್ಸಿಡ್ದಿ ಒಂದೇ ಉಲಾಯಿ ಬಲ ಮಗ. ಮರ್ಮಲೆ ಇನಿಕ್ ಪೆದ್ದದು ಒರ್ಂಬ ತಿಂಗೊಲಾಂಡು ಮರ್ಮಲು ಮಡದೆತ್ತದಲ್ಲ ಬಾಲೆ ಪೆದ್ದದಲ್ಲ ಪಂದು ತುಯ್ಯರೆ ಬರಂದಿ ಈರು ಮಲ್ತಿ ತಪ್ಪುಗು ಕುಮಾರನು ಬೊಲ್ಲಿದ ತೊಟ್ಟಿಲ್ಡು ತೋಂಕುದು ಬಂಗಾರದ ಬಟ್ಟಲ್ಡು ನೊಪ್ಪು ಕೊರ್ಪೆ ಮಗ ಉಲೈ ಬಲ. ಯಾನು ಉಲೈ ಬರ್ಪು ನೆಡ್ದು ದುಂಬು ಸುರುಕಿರ್ನ ಮಗನ್ ಪಿದೈ ಲೆಪ್ಪುಲೆ. ಆಯ ಇಜ್ಜಿ ಮಗ ಕಂಡದ ಬಳಿಕ ಪೋತೆ. ಮಾಮಿಯೇ ಸೈಪುನ ಕಾಲಗ್ಲ ಸುಳ್ಳು ಪನಂದೆ ನಿಕ್ಲೆನ ಜೀವ ಕರಿಯಂದು ಈರಾದೆ ಲೆಪ್ಪರ ಅತ್ತು ಯಾನು ಪುದರ್ ಬಂದು ಲೆಪ್ಪಡ ಕಾಂತು ಬರಯರು ಮಾಮಿ ಆರು ಪೆದ್ದಿ ಅಪ್ಪೆ ಕೈಪತ್ತಿ ಬುಡದಿಲೆತ್ತಣ ಬರಯರು ಸಾವಿರ ಜನತ ಸೂಳೆ ಕಿನ್ನಿಗಲೆತ್ತಣ ಬರುವೆರು. ಓ ಕುಪ್ಪುಲು ಕಣ್ಣದ ಕೆಂಪು ಮೀಸೆದ ಪೂಂಜೆರೆ ಪಿದೈ ಬಲೆ ಬತ್ತದೆ ಸಿರಿ ಕೋರಿ ಕೆಲಿತಿ ಲೆಕ್ಕ ಕೆಲಪುವನೆ ನಿನ್ನ ಲೆಕ್ಕಾಚಾರದಾನೆ. ಲೆಕ್ಕಾಚಾರ ಮುಗಿತಂದು ಪೋಯರೆ ಬೈದೆ ಪೂಂಜೆರೆ ಏನಿಡ್ದು ಮೆತ್ತು ಯಾನು ಇರ್ನೊಟ್ಟುಗು ಕಂಡನಿ ಎಡೆಯರೆ ಸಾಧ್ಯ ಇಜ್ಜಿ ಏನನ್ನು ಬುಡುಗಡೆ ಮನ್ಪಿ. ಬುಡುಗಡೆ ಮಲ್ಪೆರೆ ನಿಕ್ ತಮೇರಿ ಏರ್ದೆ ಬೇಲಿದ ಗುಂಟನ ಅತ್ತು ಕುಂಟುದ ಗಂಟ ಬೇಲಿ ಬೋಡ ಪೂಂಜೆರೆ ಎರೆಗು ಎಂಕ್ ತಮೇರು ಎನ್ನ ಕುಮಾರೆ ಸಿರಿ ಎನ್ನ ನೆತ್ತೇರ್ನೆ ಎಂಕ್ ಎದುರು ಉಂಟಾತ ಕೆಕ್ಕಲ್ಡು ಪತ್ತು ನೆಡ್ದು ದುಂಬು ಕೆಕ್ಕಲ್ಗ ಕಟ್ಟಿನೇನು ಕಡಿದ ದಕ್ಕುವೆ ಕಂಟೇಳ್ದಿತ್ತಿ ಕರಿಯಾನೇನು ಕಡಿತದಕ್ಕೇನೆ ಬುಡುಗಡೆ ಕೊರ್ಪೆ ನಿಕ್ ಏಪ ಗೊತ್ತುಂಡ ಕತ್ತಲಾಪು ನೆಡ್ದು ದುಂಬು ಮಾಬು ಕಲಿತ ಕಡಪು ಕಡತುಂಡ ಕಡತೆಜ ಬಸರೂರು ಗುತ್ತುಡು ಬುಟ್ಟಿ ಚಾಕ್ರೆ ಮಲ್ಪಡಾವು ನೆನಪುದೀಲ ಸಿರಿ ಬೆಮ್ಮೆರೆ ಮಾಯುಡು ಪುಟ್ಟಿ ಮಗಳಾದು ಯಾನು ಕತ್ತಲಾಪು ನೆಡ್ದು ಉಲೈಕ್ ಕಡಪು ಕಡಪುವೆ ಎಂಕಲ್ ಆಯರಗ ಪೋಂದುಲ್ಲ ಓಡ ಬುಡ್ಲೆ ಓಡ ಬಿಡ್ರೆ ಪುಂಜಿ ಅಕ್ಕರೆ ಪುಂಜೇರ್ನ ಆಳ್ ಬತ್ತದು ಕಟ್ಟಪ್ಪಣೆ ಕುರ್ದು ಪೋತೇರು. ಒಂದು ಎನ್ನ ಮಾನದ ಪ್ರಶ್ನೆ, ಒಂದು ಎನ್ನ ಬಡವು ಬಂಜಿದ ಪ್ರಶ್ನೆ. ಓಡ ಬಿಡ್ರೆ ಆ ಪುಂಜಿ ಅಕ್ಕರೆ ಆ ಪುಂಜಿ ಸಾಯ್ಬೇರೆ ಕಡಪು ಕಡಪೆರೆ ಏಪ ಏರು ಬತ್ತಂಡಲ ಅಡ್ಡ ಕಡಪವನ ಕೆಲ್ಸ ಇರೇನ ಇರು ತಪ್ಪು ಮಲ್ತೊಂದುಲ್ಲಾರು. ಕೆಲಸ ದೊಟ್ಟುಗೆ ಯಾನು ಕುಡೋರಿಯನ್ನ ಕೈ ತೀರ್ಥ ಕೆಲಸ ಮಲ್ತೊಂದುಲ್ಲೆ ಪಂದು ನೆನಪುದೀಲೆ ಅಕ್ಕರೆ. ಸಾಯ್ಬೇರೆ ಬೆರ್ಮೆರೆ ಸಾಯಡು ಯಾನುಲ್ಲ ಈ ಏರೆಡ್ದು ಆ ಏರೆಗೆ ಯಾನೇ ಪೋಪೆ ನಾಗ ಬೆಮ್ಮೆರೆ. ಅಕ್ಕರೆ ಯಾನು ವಾ ತಪ್ಪಲ ಮಲ್ತಿಜಿ ಎಂಕ್ ಶಾಪ ಕೊರಡೆ ಎನ್ನ ಬೊಡೆದಿ ಬಾಲೆಲ್ಲ ಬಂಜಿಗ ಆ ಕಡೆ ನಮ್ಮಯ್ಯ ಈರೆ ನಡುಟು ಉಂಡು ಮಲ್ತಿನ ಈ ನೆಲನು ಮಾಯ ಮಲ್ಪುಲೆ ಅಕ್ಕೆರೆ ಮಾಯ ಮಲ್ಪುಲೆ. ಯಾನು ಉಂಡು ಮಲ್ತಿನ ನೆಲನು ಕುಮಾರನು ಮಾಯ ಮನ್ಪುವೆ. ಆಂಡ ಈ ಮಂತಿನ ಈ ಅರ್ಧ ತಪ್ಪುಗು ಈ ಸುದೆಟ್ ಆಜಿ ತಿಂಗಳು ಏರ್ತೆ ಆಜಿ ತಿಂಗಳು ಜಪ್ಪೆಲಿಪ್ಪಡು. ಅಕ್ಕೆರೆ ಯಾನು ಬಾಲೆದ ಮಡೆ ಕುಂಟು ಅರ್ಧದ ಬಂದಾಗ ಇರಡ ಏರಾ ರಡ್ಡು ಜನ ಆನುಲು ಪಾತಿರುಂದಿತ್ತೆರು ಅವೇನು ಯಾನ್ ತುಯ್ಯ ಏರಕ್ಕೆರೆ? ಅವು ತಾಮೆರೆದ ಪೂಡು ಪುಟ್ಟುದು ಉದ್ಭವ ಆತಿನ ಕರಿಯ ದೇಸಿಂಗೆ ಬೊಕ್ಕ ಬೆಮ್ಮ ದೇಸಿಂಗೆ ಪನ್ಪುನ ಅಣ್ಣ ಮಿಗ್ಗನ ಕುಲುಗೆ. ಯಾನು ಬಾಲೆನು ಒಚ್ಚೊಂದು ಪದ ಪನ್ಪಿನಕೇನದು ಸ್ವರತ ಸೆಳೆನಕೇನೊಂದು ಈಡೆ ಮುಟ್ಟ ಬತ್ತದು ಏನನು ಏರು ಸುರುಟು ಮುಟ್ಟಿಯರ ಅಕ್ಲೇನು ಯಾನು ಮದುವೆ ಆವುಡೊಂದು ಪಂಡೇರು. ಅಪಗ ಸುರುಕು ಏರು ಎನ್ನನು ಮುಟ್ಟಿಯರ ಆಯ್ ಎನ್ನ ಪಲಯೆ ಬೊಕ್ಕ ಮುಟ್ಟಿನ ಎನ್ನ ಮೆಗ್ಗೆ ಪಂದು ಪಂಡೆ. ಅವೆನಕೇನದು ಮಾಪು ನಟದು ತಂಗಡಿಯಾದ ಸ್ವೀಕಾರ ಮಲ್ತೇರು. ಅಪಗಾಂಡ ಈರು ಅಕಲ ಮುಟ್ಟುಗು ಅಕ್ಲೇನ ಅರಮನೆಗೆ ಪೋಪಾರ? ದಾರು ಬೆಮ್ಮೆರ ದೃಷ್ಟಿಡು ದಾದ ಮಾತ ಉಂಡ ಎಂಕ ತೆರಿಯಂದು ಅವೆನೇ ಯಾಲ್ನ ಎನ್ನೊಂದುಪ್ಪುನು. ಬಾಲಸಿರಿ, ಈ ನಿನ್ನ ಕುಮಾರನ ಮಾಯ ಮಂತದು ಇನಿಕ್ 165 ದಿನ ಆಯ್ ಬೊಕ್ಕ ಈಲ ಮಾಯ ಅದು ಕುಮಾರನ ಒಟ್ಟುಗು ಸೇರೋಡು. ಒಂದು ಕುಮಾರಗ ಕೊರ್ತಿ ಪಾತೆರ ಇತ್ತೆ ಈ ಆ ದೇಸಿಂಗರ್ನ ಒಟ್ಟುಗು ಪೋಡು. ಅಕ್ಕೆರೆ ಈರು ಈರ್ನ ಅಣ್ಣ ಮೆಗ್ಗೆಲ್ ನೊಟ್ಟುಗು ಅಕ್ಲೆನ ಅರಮನೆಗೆ ಪೋಯರ್ಡ ಯಾನು ದಾನು ಎನಲ್ಲ ಮಾಯ ಮಲ್ಪುಲೆ. ಎನ್ನ ಬೇನೆ ಬೇಜಾರು ಕಳೆಯರೆ ಎಂಕುಂದಿತ್ತಿನ ಎನ್ನ ಈ ಕುಮಾರನು ಕಳೆಯವನೋಡ. ಆ ಬೆಮ್ಮೆರೆ ಪಾತೆರಗು ತರೆ ತಗ್ಗಾದು ಎನ್ನ ಈ ಕುಮಾರನು ಮಾಯ ಮಲ್ಪುವೆ. ಅಂಚೆನೆ ಎನ್ನ ಬೆರಿಟು ಬತ್ತದು ಬಂಗದೆ ತಂದು ಬೆಗರು ಸೀಂಟದು ಇತ್ತಿನ ಗಾತ್ರ ನಿನ್ನಲ್ಲ ಮಾಯ ಮಲ್ತದು ಬೈಕಾಡಿ ದೈವಾದು ಉಂಡು ಮಲ್ಪುವೆ. ಬೆಮ್ಮೆರೆ ಈರನ ಅನತಿದಂಚನೆ ಆವಡು. ಅಜ್ಜಿ ಅಪಗಂಡ ಸಿರಿ ದಾದಾ ಏರು ಆರೈತೆ ಮೂನುಲ್ಲೇರು? ಸಿರಿ ದೇಸಿಂಗೆರೆ ಒಟ್ಟುಗು ಪೋಯಲು ಅಕುಲೆ ಮಿತ್ರೆ ಕೊಟ್ರಾಡಿ ಗುತ್ತದ ಕೊಟ್ಟರ ಆಳ್ವನ ಒಟ್ಟುಗು ಪಗಡೆ ಗೊಬ್ಬುನಗ ದೇಸಿಂಗೆರ ನಗಲು ಸೋತು ಪೋಪಿರೆ. ಆ ಪೊರ್ತುಗು ಕೊಟ್ಟರ ಆಳ್ವೆರು ಅಕ್ಲನ ತಂಗಡಿ ಆಯಿನ ಸಿರಿನು ಮದಿಮೆ ಮಲ್ತು ಕೊರಡು ಒಂದು ಕೇಳುವೆರು. ಅವೇಕು ಒಪ್ಪಂದಿನ ದೇಸಿಂಗ ನಗಲಡ ಆ ಕೊಟ್ಟರ ಆಳ್ವೆ ದಂಗೆ ಸಾರ್ವೆ ಪಂದು ಓಳೆ ಕಡಪುಡುವೆ. ಆ ಪೊರ್ತುಗು ಒಂಜಿ ಪೊನ್ನಗಾತ್ರ ರಾಜ್ಯಗು ರಾಜ್ಯನೇ ಯುದ್ಧ ಸಾರದು ನೆತ್ತೆರಿದ ಓಕುಲ್ ಯಾಪುನ ಬೊರ್ಚಿ ಬೆಮ್ಮೆರೆ ಇಚ್ಚನೆ ಅವು ಆದಿತ್ತನಂದಾಂಡ ಅಂಚನೆ ನಡಪಡು ಪಂಡದು. ಕಂಡನೆ ಜೀವಡುಪ್ಪುನಗನೆ ಕುಡೊಂಜಿ ಆನನ ಮದಿಮೆ ಆಯಲು ಪನ್ಪುನೆಕ್ ಪೊರ್ಲುದಾಸೆಗ್ ಮರಲಾಯಿಜಲು ಪನ್ಪುನೆಕ್ ನಿಕುಲು ಎನ್ನ ರಡ್ಡು ಎನ್ನ ಅಣ್ಣೆ ಮಿಗಿಯಲ್ಲೇ ಈ ಲೋಕಗ ಸಾಕ್ಷಿ ಆವಡು ಪಂಡದು. ಕೊಟ್ಟರಾಲ್ವನ ರಡ್ಡನೆ ಬುಡದಿಯಾದು ಪೊನ್ನೇ ಪನ್ಪುನ ಬಾಲೆಗ್ ಜನ್ಮ ಕೊರ್ಪಲು. ಇರುವೆರು ತಗೆ ತಂಗಡಿಯಲ್ಲು ಮಾಯ ಆದು ಕಲ್ಲಾಡಿ ಬನತ ಕೈತಲು ಒಟ್ಟಾದು ತುಳುನಾಡದ ಮಣ್ಣುಡು ಸತ್ಯದ ಸಿರಿಯಾದು ಮೆರೆದು ಭಕ್ತರ್ನ ಪಾಲಗು ಕಷ್ಟ ನೀಗುನ ದೇವಿಯಾದ ಮೆರಪಲು.